ದಿಂಬಿನಿ ಮಸ್ತ್ ಇಷ್ಟ. ಓಯ್ ನಮಸ್ತೆ, ಹಾಯ್. ಓಯ್ ಓಯ್ ಮುಖ ವನಸ್ ಮಾತಾಡ ವನಸಾಂಡ ಚಾ ಬರ್ದಾಂಡ ತಿನ್ನ ಕಜಿಪುದಾದ ಅನ್ಸುರುಟ್ಟು ಪಲ್ಲೆ ಮಾತಾ ಈ ಎಂಡಗೆ ಎಂಡು ಕಜಿಪುದಾದ ಬಂಡದು ಎಂಕ ಬೊಕ್ಕ ತೆತ್ತಿ ಆಮ್ಲೆಟ್ ಎಂಕ್ ಕಡ್ಲೆ ಮನಲಿ ಎಡ್ಡೆ ಕಜಿಪು ಪುನೀತ ಹರೀಶ್ಗೆ ದಾದೆ ಕಜಿಪು ಅನ್ನಸ್ ಮಲ್ತಾರ. ಒನ್ನ ಸಾತಿಜ್ಜಿ ಕಜಿಪು ಒಪ್ಪಡು ಪಚ್ಚಿರು ಇದೇನ ತೆತ್ತಿಗೆ ಬೈ ದಾದೆ ಜೋ ತೆತ್ತಿ ತೆತ್ತಿ ಎಡ್ಡ ಇನಿ ಒಂಜಿ ದಾದ ಗೊತ್ತುಂಡ ಯಾನ ಪೂರ್ಣಿ ಒಂಜಿ ಲೈವ್ ಪೋದಿತ್ತೆ ಅವೇ ಆರು ಪೋದಿತ್ತೆರತ ಅನ್ನೊನ್ನೆ ಪೋದಿತ್ತೆರತ ಅರ್ನ ಕಿನಿ ಮಧ್ಯಾಹ್ನ ಪೋದಿತ್ತೆ ಚಕ್ಕೇಂಡೇರಿ ಇರ್ನ ಲೈವ್ ಅಪ್ಪ ಎನ್ಮರಿಗೆ ಬಣ್ಣ ಐಟೋರಿ ಎಂಕನ ಎನ್ನಟ್ಟು ಬರೋದಿತ್ತಿನಾರು ತಮಾಷೆ ಬಣ್ಣಿನ ಅದನ್ನು ಗೊತ್ತಿಜ್ಜಿ ಆರು ಕೇರ್ನೆಕ್ ಬಂದಿರು ಈರು ಅದೇ ಲೈವ್ಗೆ ಈರು ಬರ್ಪುನೇ ಬೊರ್ಚಿ ನಾನು ಅಂದ್ ಬಂಡೇರು ಮಾರ್ರೆ ಈರು ಗೊತ್ತು ನಮ್ಮ ಮೊಹಮ್ಮದ್ ಅಸ್ರಾಫ್ ಪಂಡದು ಗೋದ್ರೇಜ್ದ ಫೋಟೋ ಪಾಡು ಇರ್ತಲ್ಲ ಡಿ ಪಿಗೆ ಗೋದ್ರೇಜ್ದ ಆ ಜನ ಈರು ಕುಡ್ಲದಾರ ಲೈವ್ ಬರ್ಪುನೇ ಬೊರ್ಚಿ ಈರು ಬಂದಿರು ಐಕೆ ಆಣಿ ಯಾ ಬರ್ಪುನಡಿ ಇರೇ ದಾದಾಯ ರೆಂಡು ದಾಯ ಬರ್ರ ಬಲ್ಲಿ ಯಾನು ಆನ್ಸರ್ ಎಜ್ಜಿ ಐ ಕಾರ್ಲೆ ಕೇಳಿ ರಾದಾಯಗೆ ಬರ್ರ ಬಲ್ಲಿ ಲೈವ್ಗು ಬತ್ರ ದಾದಾಪುನ ಒಂದು ದಾದಾಪುನೊಂದು ಕೇಳಿದ್ರು ಗೊತ್ತರು ಇನ್ನು ಯಾರು ಬರೋಡೆ ಇಂಕಾರ್ ಕೇನೋಡೆ ಇಂಕ ಬೈತ್ ಬರ್ಪುಜೇರು ಗೊತ್ತರು ಗೊತ್ತಾಂಡಿಕ್ಕೆ ಕೆಂಪು ಕಲರ್ ಗೋದ್ರೇಜ್ದ ಡಿ ಪಿಡ್ ಫೋಟೋ ಉಂಡುತ್ತಲ್ಲ ಮೊಹಮ್ಮದ್ ಅಸ್ರಫ್ ಅಂಡದು ಉಂದು ಮೊಹಮ್ಮದ್ ಉಂದು ಯಾನು ಏಪಲ ಬರಂದಿತ್ತೆ ಅರ್ತೆನ ಲೈವ್ ಬರ್ಪುಜೇರು ಹಿಂಗದೆಲ್ಲ ಬೇಜಾರಿಜ್ಜಿ ಆಂಡ ಅವು ಆರು ಅಂಚದೆ ಪನ್ಪುನಿ ಇದು ಬರ್ಪುನೇ ಬರ್ಚಿ ಲೈವ್ ಒಂದು ಹಾಂ ಆ ಸ್ಕ್ರೀನ್ ಶಾಟ್ ತೀತೆ ನಿಕ್ ಕಡ್ಪುಡ ಬಂದು ನೆನಪಿಜ್ಜಿ ಬಕ್ಕ ಮೊಬೈಲ್ ಅಂತ ಇಜ್ಜಿ ಬಕ್ಕ ಅಂಚೆನೆ ಎತ್ತಾನು ಅರ್ಥಾಂಡ ಆ ಜನೆ ಬರ್ಪುನೇ ಬೊರ್ಚಿ ನಾನು ಲೈವ್ ಬಂದಿರು ಮಾರ್ರೆ ಐಕೆ ಇರು ಬತ್ತಿ ಜನ ಮಲ್ಲೆಜ್ಜಿ ಹೆಂಗೇನ ಲೈವ್ ಮಾಡ್ಕೊಡತ್ತ ಬೊಕ್ಕ ಏನು ಕೇಳಿ ಎತ್ತಾರೆ ನೀವು ಓಲರ್ ಮಾರ ಇರು ಬಲೆ ಪಾತೆರ್ಲಿ ದಾಯಗೆ ಮನೆ ಪೂಜಾರು ಈ ಜನ ಓಡಿ ಪೋಡಿಗ್ಯಾಂಡ ಕೇಂಡೆ ಇರೇ ಪೋಡಿಗ್ಯಾಂಡ ಪಾತೆರ್ನ ಬಲ್ಲೆ ಬಂಡೆ ಆರೆಲ್ಲ ಲೈವ್ ಡೈಲಿ ಬರೋಂತೀರು ತಪ್ಪಂದೆ ಬರೋಂದು ಇತ್ತೀರು ಮಾರೆ ಆ ಜನ ದಾಯಗೆ ಅಂಚ ಪಂಡಿಂದು ಅಂಚ ಪಂಡ್ರೆ ಬರೋ ಲೈವ್ ಹೋದಾರ ಅಂಚ ಪನ್ಪುನ ಹಿಂಗೆ ವಿಚಿತ್ರ ಮಾರ ನರಮನಿನ ಐವೆ ಬನ್ನತ್ತ ಶೋಭೈ ಕೊಡ ಕಣ್ಣು ಬಿಡ್ದು ಮಾತ್ರೆಗಳೊಂದು ಆಂಡ ಅಂದ ಈಗ ಪೋಪಿನೇ ಒಂದು ಬರ್ಪಿನೇನು ಉಂತಾಂಡ ಜನ ಜಾಸ್ತಿ ಬರ್ಪುಜಾತ ಅದಕ್ಕೋಸ್ಕರ ಲಂಚ ಮಂತೀನಿ ಇದು ಪೂರ್ಣಿ ಅರ್ನೇಕ್ ಪೋಲೆ ಪಾಪ ತೋಜುವೆ ತೂನಗ ಯಾ ಪೋತೇನಿ ಮಧ್ಯಾಹ್ನ ಐಕಾರ್ ಕೇಂಡೇರಿ ಇರ್ನ ಲೈವ್ ಏ ಪಾಸ್ ಇಸ್ತದೆ ಯಾ ಬಂಡ ಇನಿ ಪಂಡ
ಬಂಡ ಯಾನ್ ಎನ್ಮರೆಕ್ಕೆ ದಿನವಲ್ಲ ಬರ್ಪೀನಿ ಅಂದೆ ಯಾನು ಟೈಮ್ ಇತ್ತು ಬರ್ಪೇನ ಲೈವ್ ಬಂದಿರು ಓಕೆ ಬಂಡೆ ಲೈಕ್ ಮತ್ತೆ ಹೋದ್ ಬತ್ತೆ ಅಲ್ಲ ಬರ್ತೀನಿ ಸೋಬಕ್ಕ ಇನ್ನು ಟವರ್ ತಿಕ್ಕಂಡ ಇರೆಗ್ ಲೈನ್ ತಿಕ್ಕಂಡ ಇದನ್ನು ತಿಕ್ಕು ಜತ ಕಡಲ್ದ ಮಧ್ಯಡುತ್ತಾರ ಅಲ್ಲ ಬರ್ತೀನಿ ಸೋಪುಡು ನಡೂಟು ಶಿಪ್ಪುದ ನಡುತ್ತಿನಾರು ಕೋಡೆ ಇಜ್ಜಾಂಡು ಕೋಡೆ ಶಿಪ್ಪು ನಡುತ್ತೇರ ಅಂದು ಶಿಪ್ಪುದ ಕೋಡೆ ನಡುತ್ತೇರಿ ತೇ ನಡುತ್ತಾರ ಶಿಪ್ಪುದ ಅಂದೇ ಶಿಪ್ಪುದ ನಡುಟ್ಟಿತ್ತಾರ ಸ್ಟ್ರೇಟ್ ಲೈಟ್ ನೆಟ್ವರ್ಕಾ ವನಿತ ಬತ್ತಲ್ಲ ಹಾಯ್ ವನಿತ ಲೈಕ್ ಕೊರ್ಲ ಬತ್ತದು ಕೋಡೆ ಮತ್ತೆ ಕೇಂಡೇರಿರೇನು ಮಸ್ತ್ ಜನ ಕೇಂದಿತ್ತೀರಿರೇನು ಒಲ್ಲಿರು ವನಿತಕ್ಕ ಹಾಯ್ ಇನಿ ಕವಿ ಇಲ್ಲ ಬತ್ತಿತ್ತಲಿಯ ಶೋಭಾ ಬತ್ತದ ಪೇರ್ ಮದ ಮಂತ್ ಕೊರಿಯ ಪೊಸತ್ ಮದ್ ಬಲತ ಪಾತೆರ ಬತ್ತಿ ನಿಂಚೆನೆ ಬತ್ತು ಪೋಯಾಲ್ ನನ್ನ ಸರಿ ಬರ್ಪಾಯ ಬಣ್ಣದು ಶಿಪ್ಪುದ ನರುಟು ಅತ್ತಿ ಸಿಯದ ನರುಟು ಅಂಚ ಬಂಡದಾದ ಶಿಪ್ಪುಲ ಶಿಯ ಕೊರಿಯ ಥ್ಯಾಂಕ್ ಯು ಆಯ್ ಶೋಭಾ ಅಂದ ಅಂಚ ಬಂಡದಾದ ಶಿಯ ಬಂಡ ಅಂದ ಶಿಯ ಪಂಡ ದಾದ ಅಲ್ಲ ಹಸ್ಬೆಂಡ್ ಫೋನಿಂಗ್ ಪೋಯರ ಇಜ್ಜಿಗೆ 20 ತಾರೀಕು ಗಾದನ ಪೋಯರ ಸಮುದ್ರದ ನಡುಡಿಪ್ಪುನ ಹೌದಾ ಅದೇ ಒಯ್ಟುಪ್ಪುನು ಸಮುದ್ರ ಕಾಲು ನೀರ್ದ ಮಿತ್ತುಂತನ್ನ ಬೋಟ ಮಲ್ಲ ಪಂಡ ಕಡಲ್ ಪಂಡ ಕಡಲ್ ಎಂಕ ಸಮುದ್ರ ಕಡಲ್ ಮಾತ್ರ ಗೊತ್ತಿಪ್ಪು ಬಕೊಂಜಿ ಬೀಚ್ ಗೊತ್ತಿಪ್ಪು ಬೊಕ ಗೊತ್ತಿಜ್ಜಿ ಅಂದ್ ಈಗ ಒಯ್ತ ಮಿತ್ತುಂತುನು ಕಾಲು ನೀರ್ದ ಮಿತ್ತುಂತುನ ಪೋದು ವನಿತ ವನಸಾಂಡ ವನಸಾಂಡು ನೆನ್ನಾಡು ಯಾನು ವನಸಾದೆ ಬತ್ತು ಲೈವ್ಗುಲುನು ದಾದ ಅಂಚ ಬಂಡ ಒಯ್ತ ಮಿತ್ತುಂತುನು ಮಾರೆ ಬಂಡೆ ಕಲ್ತ ಮಿತ್ತುಂತುವರ ದಾದ ಕಜ್ಜಿಪು ತೆತ್ತಿ ಆಮ್ಲೆಟ್ಲ ಕೇಬಿ ಜೊಪ್ಪು ಕರಿ ದಾಲ್ ನಿಂಗು ಮೋನ್ ಬರ್ವೇರಾ ಸಕ್ಕರೆ ಪತ್ತೊಂದು ಪೋವೊಂದು ಉಲ್ಲ ಚಿನ್ನಾಗ ದಾದ ಪಾತೆರ್ನು ಮಾರೆಯ ದಾದ ಬತ್ತ ಪೋಪಿನ ಸಕ್ಕರೆ ನಾನೇ ಸಕ್ಕರೆ ದಿಕ್ಕುಜ ಔಟ್ ಆಫ್ ಕಂಟ್ರಿ ಇಪ್ಪುನಿ ಅಂದ ಔಟ್ ಆಫ್ ಕಂಟ್ರಿ ಇಪ್ಪುನು ಓಕೆ ಯಾನು ಒಲಿಪ್ಪುನು ಒಯ್ತ ಉಪ್ಪುನು ಸೋಬಗ್ ವೆಜ್ ದಾನೆ ಅಲ್ಲಿ ನಿಕ್ಕು ಕೋಡೆ ಸಂಕಷ್ಟ ಈ ಕಾಲಿ ಮೀನು ತಿನ್ಪುಜ ಅಲ್ಲಿ ತರಕಾರಿ ವೆಜ್ ಹಿಂಗೆ ನಾಲ್ ಲೈಕ್ ಹೊಡಿತಂದು ಪುನೀತ ಲೈಕ್ ಕೊಡ್ತುಜೇರು ಎಕ್ಸ್ವಿ ಲೈಕ್ ಕೊರಿಯಾರ ಚಿಕನ್ ಇನ್ನಿ ಖಾಲಿ ಆಯ್ನಿ ಅಂಚ ತರಕಾರಿ ಅಂಚ ಕಡಲೆ ಮನ್ನೊಲಿ ಅಂಚ ಎಡ್ಡೆ ಹಬ್ಬ ಕಡಲೆ ಮನ್ನೊಲಿ ಸೂಪರ್ ಹಬ್ಬ ಸಕ್ಕರೆ ಎಕ್ಸ್ಪೋರ್ಟ್ ಪಲ್ಪುರಿ ಸಕ್ಕರೆ ಪತ್ತೊಂದು ಪೋಪುನು ಚೀನಾ ದೇಶ ಎಂಕ್ ಮೀನು ಒರ್ಮಾಂಟೆ ಬಂಡ ಒರ್ಮಾಂಟೆ ಮುಂತ್ರು ಬಿದ್ದಲ್ಲ ತೌಲು ಪುನಗ ಒರ್ಬಾವಡು ಅತ್ತಾಡಾ ಫೋಟೋ ಮತ್ತೆ ಕನ್ಬಿಡ್ಬಿಡ್ತದೆ ಒಂಜೋರ ಆಯ್ಬೋಗನೆ ಕನಪೆ ಒಂಜೋರ ಆಯ್ಬೋಗನೆ ಕನಪೆ ಅವು ಕಡೆ ಬಿಡುತ್ತೆ ಅರೇನು ಒಂಥರ ಪಲ್ಲೆ ನಿಂಗಮ್ಮ ಬರ್ಪೇರವು ನಿನ್ನ BAPS ಕಟ್ಟಾವುದುಂಡ ಕಟ್ಟದೇತಿ ಕೂಡ ಬೈದಿಲ್ಲ ಸಾರಿ ಬಿದಡ್ ಬರ್ತೆ ಅವಳು ಬಿದೆ ಒಂದು ತುಲೇಪೋಚಿ ನಾನು ಎನ್ನ ಕ್ರಶ್ ಫೋಟೋ ಪಾರ್ದಿಜೇರು ಮಾರೆ
ಬೇಜಾರಂಡ್ ಇರ್ನ ಏರಿ ಕ್ರಶ್ ಕುರ್ಸಿ ಇರ್ನ ಕುರ್ಸು ಅಯ್ಯೋ ಪದೇ ಪದೇ ಪಂಚಪ್ರಸಾದ ಪಾಡ್ ಅದೇ ಹಾಂ ಜಾಗ್ರತೆ ಬನ್ನಿ ಒಂತುಲೆ ಇತ್ತ ಬರ್ಪೆರಜ್ಜಿ ನಮ್ಮ ನಿಂಗಮ್ಮ ಸೋಬಕ್ಕ ಅಜ್ಜಿ ಬರ್ಪುಡಿತ್ತ ಪೊನ್ನು ಕೇಂದ್ರದು ಬೈಜೇರು ಆ ಪೊಂದು ಕೇಂದ್ರನಕ್ಕೂ ಮತ್ತೆ ಬೈಜೇರು ಪೋಯರು ಅವೇ ಆ ಓ ಏರ್ಕೊನಾರ ಆ ಎಂಚ ಕೊನ ಪಿನಿ ಇಜ್ಜಿ ದಾಳವಂತ ಜ ದಾದನ ಹೆಂಗೆ ಗೊತ್ತಿಜ್ಜಿ ಅನ್ ಮೊಬೈಲ್ ನನ್ನ ಮನ್ ಪೇರ ಆಪಿ ಚೆಂಕ್ ಅವ ದಾದನ ಗಿಫ್ಟ್ ಕೊನೆ రెండు ಪಂತೀನಿ ಎಂಚ ಒಳ್ಳೆರು ಮಾರ ಮಾತ ಬಲೆ ಅಂದು ಕತ್ತರ ಮಂಪುಗ ಆ ಜನ ಎರಿಗೆ ದಾಯಪ್ಪ ನೀ ಲೈವ್ಗೆ ಬರೋರ್ಚಿಂದು ಹೆಂಗು ಗೊತ್ತಿಜ್ಜಿ ಆರೆ ಬನ್ನಿ ಇದ್ದ ಏನಕ್ಕೆ ದಾತು ಕುಡ್ಲದಾರ ಇದು ನಾನು ಲೈವ್ ಬರ್ರೆ ಬಲ್ಲಿಂದು ಬರ್ಪನೇ ಬಿಡ್ಚಿಂದು ಅತಿ ಆಂಬ ಅರ್ಪೆ ಬಿಡ್ಪೆ ಮಾರ ಅರ್ಧ ಗಂಚ ಪನ್ಪುನು ಪೊನ್ನು ನಾಡಿಯಾರ ಎಂಕ್ ನಾಡೊಂದಲ್ಲ ತಿಕ್ಕಿಜಿ ಪೊನ್ನೆಜ್ಜ ಓಡೆ ಬತ್ತುಂಡ ಪೊನ್ನು ಇತ್ತುಂಡು ದಾ ಪ್ರಶಾಂತ್ ಸುರತ್ಕಲ್ ಎಂಬ ಹೆಸರು ತುಳು ಪದಗಳಾದ ಸಿರಡಕಲ್ ನಿಂದ ಬಂದಿದೆ. ಇದರ ಅರ್ಥ ಐಟ್ರಸ್ ಗಣೇಶನು ಎಲ್ಲಿ ಶಿವಲಿಂಗನನ್ನು ಶಿವನ ಕಲ್ಲಿನ ಸಂಕೇತ ಇರಿಸಿದ ದಂತಕಥೆಗೆ ಸಂಬಂಧಿಸಿದರೆ ಅದು ಒಂದು ತುಂಡು ಬೀಳುವ ಮೂಲಕ ಈ ಹೆಸರಿನ ಮೂಲವನ್ನು ಇರ್ನದಾದೆ ಕಥೆಯೇ ಹೌದಾದೆ ಎಂಬ ರೂಪಿಸಲಾಯಿತು. ಇದನ್ನು ಮಹತ್ವದ ಯಾತ್ರಾ ಸ್ಥಳ ಎಂದು ಕರೆಯಲಾಗುತ್ತದೆ. ಅರ್ಥ ಜಿ ಎಂತವಿದು ಅರ್ಥ ಎಂತ ಪಂಡ ಸುರತ್ಕಲ್ ಎಂಬ ಹೆಸರು ತುಳು ಪದಗಳಾದ ಸಿರಡಕಲ್ಲ ಇಂದ ಬಂದಿದೆ. ಇದರ ಅರ್ಥ ಶಿವನ ಕಲ್ಲಿನ ಸಂಕೇತ. ರೀಡ್ ಪ್ರೊಪೇರ್ಲಿ ಶೋಭಾ ಪದದ ಅರ್ಥ ಸೌಂದರ್ಯ, ಹೊಳಪು, ಕಾಂತಿ, ವೈಭವ, ಕಲೆ, ಕಲಾತ್ಮಕತೆ ಅಥವಾ ಶೋಭಿಸುವಿಕೆ ಎಂದಾಗಿದೆ. ಇದು ಸಂಸ್ಕೃತ ಮೂಲದ ಪದವಾಗಿದ್ದು ಹೆಣ್ಣು ಮಕ್ಕಳ ಹೆಸರಿಗಾಗಿ ಹೆಚ್ಚಾಗಿ ಬಳಸಲಾಗುತ್ತದೆ ಮತ್ತು ಆಕರ್ಷಣೆ, ಕಾಂತಿಯುಕ್ತ ನೋಟ. ಎಂತವ ನಿಮ್ಮದು
आजच प्रशांत दाद मारे मेरे गेम ब्लू करते गोताडा itu mukul dahat nikali ni kaviya nikali ni kaviya nikulu ನಮಗೆ ಸಹ ಬರುದು ಅದೆಲ್ಲ ಹೇಳಲಿಕ್ಕೆ ಬರುದಿಲ್ಲ ನಾವು ಸಹ ಹಾಗೆ ಹೇಳುವುದಲ್ಲವ ನಮಗೆ ಗೊತ್ತಿಲ್ಲ ಹಾಗೆ ಹೇಳಲಿಕ್ಕೆ ನೀವು ಹೇಳಿದಾಗೆ ಶೋಭಾನದಾದ ಅಂದರ್ಥ ಆತೇನಾ ಕುಡುಂಡ ಬಾಕಿ ಸವಿ ಸವಿ ನೆನಪು ಸಾವಿರ ನೆನಪು ಎಂಕು ಗೊತ್ತಾತಿ ಜೀರು ಪಂದು ಉದಾರು ಗೊತ್ತಾಂಡು ಪ್ರಶಾಂತ್ ಊರು ಗೊತ್ತಾಯಿಜಿ ಒಲ್ಪದಾರಂದು ಗೊತ್ತಾಯಿಜಿ ಹೊರ ಬೈದಾರೆ ಆ ಬ್ಲೂ ಕೊಡ್ತಾ ಇರೇಗು ಆ ನಾಲ್ತರ ಪಕ್ಕ ಬೈಜರತ ಮಾರ ಪೂರ ಮದದ ಪೋಪುಂಡು ಎಂಗಳಿಗು ಭಾರತಿ ಮೀನಿಂಗ್ ದಾದಾ ಅಂದ ಮಾರೆ ಪೂರ ಬಂಡರೆ ಎನ್ನ ಅಬುದಾಬಿರ್ದು ಓಕೆ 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 ಸಾರಿ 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 ಅಬುದಾಬಿರ್ದಾ ಓಕೆ ಮಾತೆರ್ನಲ್ಲ ಮೀನಿಂಗ್ ಪಂಡಾರು ಎನ್ನ ಮೀನಿಂಗ್ ದಾದಾ ಏ ಬಂದು ಮಾರಯ್ಯ ಒಂಚೂರು ಎನ್ನ ಮೀನಿಂಗ್ ಪನ್ನ ಯಾನೊಂದು ಹೊರಗದು ಅಬುದಾಬಿರ್ದು ಕಾಲ್ ಮಾಡ್ತಿದ್ದೆ ಥ್ಯಾಂಕ್ ಯು ಅಬುದಾಬಿರ್ದುಲ ಬರ್ತಿದ್ದೆ ಸಪೋರ್ಟ್ ಯು ಆರ್ ರಿಯಲಿ ಗ್ರೇಟ್ ಯಾನ್ ಪೂರಪ್ಪ ಇಂಚೆ ಇಂಚ ಮಂತದ್ಲೆ ಸಾರಿ ಕೈ ಬರ್ತದ ಸಮ ಒಂದಿಜ್ಜಿ ಸರಿ ಯಾನು ಎನ್ನ ಕ್ರಶ್ನ ನೇಮ್ದ ಅರ್ಥ ಮಾತ್ರ ತೂಪುನು ಬೆತ್ತೇಕಲ್ಲ ತೂಪುಜಿ ಬಾ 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 ಓ ಇದು ಶೋಭಾ ಕ್ರಶ ಶೋಭಾ ನಿಂದ ಕ್ರಶ್ ಬತ್ತೆ ಕ್ರಶ್ ಅಂದ ಅಣ್ಣ ಅಣ್ಣ ಅತ್ತೆ ಕ್ರಶ್ ಧರ್ಮ ನಾಚಿ ಕಟ್ರ ಬಲ್ಲಿ ಮಾರೆ ಒಂಜಿ ಎಡ್ಡೆಡು ಪಾತಿರು ಅನ್ನ ತಾಯಿ ಅನ್ನಗೆ ಆತ ಶೋಭಾ ತೂಲ ಅಭಿಮನ್ಯ ಶೋಭನ ಕ್ರಶ್ ಭಾರಿ ತಮ್ಮಸೆ ಮನ್ಪತ್ತ ಇಂಗ್ಲಿಗೆ ಶೋಭಾ ಐವತ್ತಿ ಬಿಬತ್ತಿ ಶೋಭಾ ಇನ್ನಿತಿಲ್ಲ ದನ ನಿನ್ನ ಕ್ರಶ್ ನಿನ್ನ ಬಿಡ್ಪುಜೆ ಕ್ರಶ್ಗೆ ಆವಲಿ ಮಾರೆ ಇನ್ನೊಂಜಿ ಪದದ ಅರ್ಥ ಗೊತ್ತಾತಿನ ಆವಲಿ ಅಡಿ ಎಂಗ್ಲಿಗೆ ಗೊತ್ತಾತಿನ ಇಜ್ಜಿ ಕೃಷಿದ ಗ್ರೇಟ್ ಗ್ರೇಟ್ ಕೋಡೆ ಅನ್ನುವನ್ನೇ ಕೀಂಡೇರು ಸಿಪ್ಪುದಾರು ಓಲ್ ಸಿಪ್ಪುದಾರು ಎಲ್ಲ ಬತ್ತದ ಪೋಯಿನದ ಸಿಪ್ಪುದಾರು ಎಂಕ ಅಜ್ಜಿ ಬೋಡಿತ್ತು ಅಂದು ಅಜ್ಜಿ ಬೋಡಿತ್ತು ಗೆಳೆಗೆ ಅಜ್ಜಿ ಏ ಕೋಡೆ ಅಜ್ಜಿ ಬತ್ತದ ಅಕ್ಲೆ ನಿಂಗಮ್ಮ ಏರು ಮೋನ ಒಕ್ಕನೂಲು ಮೋನ ದಾರ ಬತ್ತಿತ್ತೇರು ಅಕ್ಲೆ ಎತ್ತಾರ್ಪೆ ಒನಸು ಮಂತ ಪೋತಿನ ಜನ ಸುದ್ದಿ ಇಜ್ಜಿ ವನಿತಕ್ಕ ಶೋಭಾ ಅಕ್ಕನು ತೂದು ಆಂಡು ಅಂದರ್ಥ ಶೋಭಾ ಅಕ್ಕ ಓಕೆ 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 ಓದೇವರೆ ಶೋಭಕ್ಕ ఏ వనిత ఇన్స్టాగ్రామ్ మనిపోతా వాళ్ళు ఇన్స్టాగ్రామ్ మనిపియా వచ్చి ಬೋರನ ಪಗಿಲೊಂದು ಪಾತ್ರೆ ನಿಕ್ಲ ಬೋರ ಪೂಜಾ ವನಿತಕ್ಕ ಏನೇನು ತೂತುಜೇರು ಯಾನತೆ ಶೋಭಕ್ಕ ಅರ್ಥ ತೂತಿನಿ ಇನ್ನ ನೇಮ್ದ
ಆವತೆ ತೂಲೆತೆ ಈ ಕೋಡೆ ಬೈದುಲ ಮಾರ ಒಂದು ಎಡ್ಡೆ ಪೊನ್ನಿತ್ತನು ಏ ಶೋಭಾ ವಿಷಯ ಗೊತ್ತನ ಈ ಕೋಡೆ ಧೃತಿನ ಬರೋಚಿಂದ ಪಂಡತ ಅನ್ಸಬ್ಸ್ಕ್ರೈಬ್ ಬಂದಿನಿಯಾ ಅನ್ಸಬ್ಸ್ಕ್ರೈಬ್ ಆತನು ಈ ಪಂಡತ ಬರ್ಪಿನ ಬರ್ಚಿಂದು ಸಬ್ಸ್ಕ್ರೈಬ್ ಎತ್ತು ಬಿಡ್ತೀನಿ ಗೊತ್ತಂಡ ಹೆಂಗೆ ಇಟ್ಟು ತುಯ್ಯ ನೈಟ್ ಇಜ್ಜಿ ಅಲ್ಲಿ ಲೀಸ್ಟ್ ಇಟ್ಟು ಬರ್ಬಿಡು ಗೊತ್ತಂಡ ಅಂದ ಥ್ಯಾಂಕ್ ಯು ನೀಗ ನೀಗಮ್ಮ ನಿಂಗಮ್ಮ ಎಸ್ ನಿಂಗಮ್ಮ ಬರ್ವಲ್ ಓಲಿತ್ತನಲ್ಲ ಅಜ್ಜಿ ಬಕ್ಕ ನಿಂಗಮ್ಮ ಒಕ್ಕನಲು ಓಮಯ್ಯ ಡೈಪರ್ ದೇಜು ಬಕ್ಕ ಬಕೆಯರು ದಾದಾ ಶೋಭಾ ದಾಲೆ ಜವಕಲ ಕಲನೆ ಮಲ್ಪಡತೆ ವನಿತ ಅನ್ಸಬ್ ಅಂದಿಯ ವನಿತ ಅಲ್ಲಿ ಅನ್ಸಬ್ ಮಾರಲ್ ಬರ್ಪುಜಿ ಬಂಡದೆ ಬೋತೀನಿ ನಾನು ಅನ್ಸಬ್ ಮನ್ಪ ಬಲ್ಲಿತ್ತು ಅಮ್ಮ ತೊಗೊಂಡಿತ್ತೇರತ ಅತ ನಮಕ್ ಮುರ್ಚಿತ್ತಿನ ಪನ್ಪಿನ ಆಗತ್ತಿಜ್ಜಿ ಬರ್ಪೇರು ತೂಪೇರು ಪೋಪೇರತ ನಮಕ್ದಾದ ನಮಕ್ ಒಂಜಿಲ್ಲ ವ್ಯೂಸ್ ಆವಡ್ ಪಂಡದ ಮಾತ್ರ ನಾ ಎಂಕ್ದಾದ ಗೊತ್ತು ನಮ್ಮ ಮನಸ್ಸು ಪಕ್ಕಡೆ ಜೋಕುಲ ಬತ್ತ ಹೆಂಗೆ ವ್ಯೂಸ್ ಬುರ್ಚಿ ಅಂಚಿನ ಬರ ಮನ್ಪುಜಿ ಮಕ್ಕಳಿಗೆ ಒಂಜಿ ಮನಸ್ಸು ಪುಣ್ಣತ ಬೊಕ್ಕ ಮೈಂಡ್ ಬೇತ ಇನ್ಸ್ಟಾಗ್ರಾಮ್ ಮಾಡಿ ಇನ್ಸ್ಟಾಗ್ರಾಮ್ ನಹಿ ಜೋಕುಲು ಬರ್ರೆ ಬಲ್ಲಿ ಲೈವ್ ಅಂದ ಸಮ ಅನ್ಸಬ್ಸ್ಕ್ರೈಬರ್ ಆತಿರು ವನಿತಾ ಇನ್ಸ್ಟಾಗ್ರಾಮ್ ಅನ್ಪು ಎನ್ನಂದುವೆ ಚಾನಲ್ ಕುಲ್ಲ ಬಿರುವಸ್ ಅರ್ಪೋಯಿನಾ unsubscribe ಮಲ್ಪಡ್ ನೋ ಪ್ರಾಬ್ಲಮ್ ಓಕೆ ಅಂದಂದು ಇನ್ಸ್ಟಾ ಮಲ್ತಂಡ ಫೇಕ್ ಅಕೌಂಟ್ ಮಾತ ಬರ್ಪುಣ್ಣು ಬುರ್ಚಿ ಪನ್ಪೇರಿ ಬೇರೆ ಇತ್ತ ಎನ್ನ ಇನ್ಸ್ಟಾಗ್ರಾಮ್ ಉಂಡು ವಾ ಫೇಕ್ ಅಕೌಂಟ್ ಬರೋದುಂಡೆ ಶೋಭಾ ಅತ್ತ ಎನ್ನ ಇನ್ಸ್ಟಾಗ್ರಾಮ್ ಉಂಡು ಎನ್ನ ಹೂ ಫೇಕ್ ಅಕೌಂಟ್ ಎಂಕ್ ಫೇಕ್ ಅಕೌಂಟ್ ಬರೋದಿಜ್ಜಿ ನಮಕ್ ಫಾಲೋ ಕೊರ್ಪೇರತ ಫಾಲೋ ಕೊರ್ನತು ನಮ್ಮ ಫಾಲೋ ಆಸ್ಪೆಕ್ಟ್ ಮನ್ಪೆರ ಬಲ್ಲಿ ಅವೇ ನಮ್ಮ ತೂಪು ನೆನಪಿಡ್ಚಿ ಹೆಂಗೆ ಕೆಲವು ಬರ್ತದೆ ನಾವೇನು ಕ್ಯಾರೆ ಮನ್ಪುಜಿ ಎಂಕು ಗುರ್ತುಂಡು ಅಕ್ಲೇನು ಮಾತ್ರ ಎನ್ನ ತೇತು ಗೊತ್ತಿಲ್ಲ ಫಾಲೋವರ್ ಪುನ ಖಾಲಿ ನಲ್ಪ ಫಾಲೋ ಉಂಡೆಂಡ ನಾ ಪೂರ ಎಂಕಲ ಫ್ಯಾಮಿಲಿ ಮಾತೊಪ್ಪು ನೈಟ್ ಬಕ್ಕ ಏನು ಪಿದೇ ದಕ್ಕಲು ಒಂಜಿ ಅಕ್ಷಿತ್ ಕುಲಾಲುಲ್ಲೆ ಬೊಕ್ಕೊಂಜಿ ಅನ್ನನ್ನುಲ್ಲೆರ ಅಂದು ಬೊಕ್ಕೊಂಜಿ ಏರಪ್ಪ ಆ ಮೆಸೇಜ್ ಮನ್ಪುಜಿ ತೂಪುರೆ ಜಾಜನ ವೇಸ್ಟ್ ಬಿಡು ಬೊಕ್ಕ ಏರು ಗೊತ್ತಿಲ್ಲ ಇಜ್ಜಿ ಅಚ್ಚು ಎಂಕುಲು ಮಾತ ಎಂಕಲ್ಲ ಫ್ಯಾಮಿಲಿ ಬಕ್ಕ ಪಿದಾದ ಏರ್ಲೆಜ್ಜೇರು ಎಂಗಾರೆ ಅನ್ನ ನೆಟ್ಟು ಫ್ಯಾಮಿಲಿ ಅವು ನಮ್ಮ ಆಸ್ಪೆಕ್ಟ್ ಮನ್ಪೈತೆ ಫೇಸ್ಬುಕ್ ಕೂಡ ಮಾತ್ರ ನಮ್ಮ ಲೈಕ್ ಕೊರ್ನ ಮಕ್ಕಳು ಕಮೆಂಟ್ ಬಂತೀನಿ ಆನ್ಸರ್ ಕೊರ್ನ ಮಾತ್ರ ನಮ್ಮಂದು ಬರ್ಪುಜಿ ಎನ್ನೆಟುಂಡು ಯಾನ ಉಲ್ಲೆ ಆಯಿತು ಇನ್ಸ್ಟಾಗ್ರಾಮ್ ಅಡು ಜೋಕುಲು ಉಲ್ಲೇರು ಅಚ್ಚುಲ್ಲ ಕವಿದ ಹಾಲುಲ್ಲಾಲು ಕಾವಿನ ಪಲ್ಲೆ ಉಲ್ಲೇರು ಪಜ್ಜುಲ್ಲೆ ಅಂಚ ಅವು ನಮ್ಮ ಬತ್ತಂಡ ಅಕ್ಕಳು ಫಾಲೋ ಕೊರ್ನ ನಮ್ಮ ಫಾಲೋ ಕೊರ್ರೆ ಬಲ್ಲಿ ಎಕ್ಸ್ಪೆಕ್ಟ್ ಮನ್ಪರೆ ಬಲ್ಲಿ ನಮ್ಮವೇನು ತೂಪು ನೆನಪಿಡ್ಚಿ ನಮ್ಮ ಐಕ್ ಓಕೆ ಕೊರ್ನ ಮಾತ್ರ ನಮ್ಮಕ್ಕೆ ಅಕ್ಕಳು ಮೆಸೇಜ್ ಮನ್ಪರೆ ಆಪುಜಿ ನಮ್ಮ ಫೋಟೋ ತೂಡ ಎಂಕುಲು ಅಕ್ಲಿಗೆ ಫಾಲೋ ಉಪ್ಪಿರ ರಿಟರ್ನ್ ಕೊರ್ನ ಮಾತ್ರ ಮಸ್ತ್ ಬರ್ಪುಂಡು ಇಜ್ಜಿ ಎಂಕುಲು ರಿಟರ್ನ್ ಕೊರ್ನ ಮಾತ್ರ ಅಕ್ಲಿಗೆ ಎಂಕಲ ಫೋಟೋ ತೋಜು ಇಜ್ಜಿನ ತೋಜುನೇಜಿ ಆನ್ ಫೋಟೋ ಪಾರ್ದಿಜಿ ಅನ್ನ ಯೂಟ್ಯೂಬ್ದ ಫೋಟೋನೇ ನೈಟ್ ಪಾರ್ದಿನಿ ಕಾರ್ತಿಕ್ ಪುತ್ತೂರು ನಮಸ್ತೆ 8 ತಾರೀಕಿದೆ ಹೋಗೋದು ನಿಮ್ಮ ಆಶೀರ್ವಾದ ಬೇಕು ಬರುದು ನಿಮಗೆ ಖಂಡಿತ ಆಶೀರ್ವಾದ ಉಂಟಾಯ್ತಾ ಕಾರ್ತಿಕ್ ನೀವು ಚೆಂದ ಒಳ್ಳೆದಾಗಲಿ ಹೋಗಿ ಬನ್ನಿ ಆಯ್ತಾ ನಮ್ಮೆಲ್ಲರದ್ದು ಕೂಡ ಆಶೀರ್ವಾದ ನಿಮ್ಗಿರಲಿ ಶಿಪುದರಡಕ್ಕೇನೆ ಬರ್ಪುಜ ಅಂದು ಇಜ್ಜಿ ಓ ಸಿಪ್ಪುದಾರ ಬರ್ಪುಂಡು ಫೇಕ್ ನಮ್ಮವೇನು ದೆತನ್ನ ಮಾತ್ರ ಫೇಕ್ ಬರ್ಪುನು ಅಕುಲು ಫಾಲೋ ಕೊರ್ರಿಗೆ ಎಂಕುಲು ಫಾಲೋ ಬ್ಯಾಕ್ ಕೊರ್ನ ಮಾತ್ರ ಅಕುಲು ನಮಗೆ ಕಮೆಂಟ್ ಆಪಿನಿ ಇಜ್ಜಿ ನೆಂಚ ಆಪೇರು ಇತ್ತೆ ಎಂಕ್ ಬರ್ಪುಂಡು ಕೆಲವು ಮಾತ ಬರ್ಪೇರು ಯಾನೈಕ ಫಾಲೋ ಕೊರ್ಪುಜಿ ಅವೇನು ಅಂಚೆನೆ ರಿಮೂವ್ ಅಂತ ಬಿಡ್ಪೆ ಐಕ ಇಂಬೇರು ಪನ್ಪುನಿ ಯಾರು ರಿಮೂವ್ ಮನ್ಪೆ ಯಾನವೇನು ದೆತ್ತೊಂಜಿ ತೆನ್ನಟ್ಟು ಏತು ಬತ್ತಿಪ್ಪುಡು ಸುಗೆಷ್ಟು ಬರಿಟ್ಟು ಏತ ಉಂಡು ಯಾನು ಎಂಕ್ ತೂಪೆ ಏರು ಬಂಡು ಇಜನ ದೆತ್ತೊಂಡು ಜಾನ್
ವನಿಕ ಭಾರತಿ ಅಕ್ಕ ಏನ್ ಪೋಪೆ ಚೂರು ನೀದು ಬರ್ಪೆ ಶೋಭಕ್ಕ ಬಾಯ್ ಕುದರ್ದಾದ ಇದ್ನ ಅವು ಎಂಚಿನ ಮಾರಬೇಕ XVAMO ಸಮೋಸನ ಪುದರ್ ಗೊತ್ತುಜಿ ಮಾರ ಶಿಪ್ಪುದಾರ್ ಲೆಪ್ಪೇರು ಪುದರ್ ಒಂಜಿ ಪಲ್ಲೆ ಮಾರ ಹೆಂಗು ಲೆಪ್ಪ ಬಲೆ ನಮ್ಮ ಲೈವ್ ಸಪೋರ್ಟ್ ಮಲ್ಪಿ ಇರ್ನ ಫ್ರೆಂಡಿಗೆ ಮಾತ ಇದು ಕೊರ್ಲೆ ಏನ್ ID ಕೊರ್ಲೆ ಸಬ್ಸ್ಕ್ರೈಬರ್ ಆಯರ ಪಲ್ಲೆ ವೀಡಿಯೋ ತುಯರ ಪಲ್ಲೆ ಬೊಕ್ಕ ಲೈಕ್ ಕೊರ್ರೆ ಪಲ್ಲೆ ಕಮೆಂಟ್ ಮೆಂಬರ್ ಎಡ್ಡೆ ಕಮೆಂಟ್ ಮೆಂಬರ್ ಬನ್ನಿ 4 ಜನ ಕೊರ್ಲಿ ನಿಖಿಲ ಶಿಪ್ಪೆ ಪುದರೆಜ್ಜಿ ಪುದರ್ ಪಲ್ಲೆ ಮಾರ ಇರ್ನ ಓ ಶಿಪ್ಪುದಾರ ಯಾನು ಮಲ್ಲನ ಇಲ್ಲ ಗೊತ್ತು ಜಿರ್ಮ ಯಾನು ಮಲ್ಲ ಆದಿಪ್ಪು ಆರ್ಮೇರು ಬಂದು ಮರೆದು ಕೂರೊಂದಿಲ್ಲ ಮಾರ ಹೆಂಗೆ ಗೆಡ್ಡೆ ಜಂಚ ಏನಾದ್ರು ಇಲ್ಲೇ ತಿನ್ನಕ್ಲಿಗೆ ಆರ್ಮೇರು ಆಯಮೆಂದು ಬಂಡ ಮಾತ್ರ ಸಮಾಧಾನ ನಮ್ಮ ತೂದು ಪಾತ ಅಂಚ ಐಕೇನಿ ಕುದರ್ದಾದ ಕೆಲವರಿಗೆ ಸಡನ್ ಮೀನಿ ಏಕವಚನ ಪಾತೆರ್ನಕ್ಲಿ ಕೋಪ ಆಲೆಂಚಿನ ಮಾರೆ ಆಲಂಚಲೆ ಪುಣ್ಯ ಕಂಡು ಯಾಕೇನುವೆ ಏತೆ ಜಮಲ್ಲ ಇಲ್ಲ ಅಂತ ದೀಪಕ್ ವಾಮಂಜೂರು ಸಾರಿ ದೀಪಕ್ ಮುರಾಣಿ ಬಂಡಿನ ಇಂಕ ನೆನಪಾಯ್ಜಿ ವಾಮಂಜೂರ್ದನಾ ವಾಮಂಜೂರ್ದು ಒಂಜಿ ಪೊಂಜು ಇತ್ತು ಮಾರೆ ಮೊಯ್ನಕ್ಕ ಪಂಡದು ಗುರ್ತುಂಡ ಏನೋ ಕಾಂಟ್ಯಾಕ್ಟ್ ಇತ್ತೀರಿ ಮಾರ ಇತ್ತ ಕಾಲ್ ಮಂತಂದಿಜ್ಜಿರು ದಾದಂದು ಗೊತ್ತಿಜ್ಜಿ ಗೊತ್ತಾಂಡ ವಾಮಂಜೋಡು ಮೊಯ್ನಿ ಪಂಡದು ಟಾಟಾ ಬಾಯ್ ಇತ್ತ ಬರ್ಪೆ ಮೊಲ್ಲ ಪೋಯ್ನಿ ದೀಪಕ್ಲ ಪೋಯ್ನಿ ದೀಪಕ್ ಪೂಜಾರಿಯಾ ದೇಗು ದೀಪಕ್ ಪೂಜಾರಿಯಾಗೆ ಓ ಬೆಲ್ಚಡತ ಎಂಕಲ್ಲನೆ ಆ ಬಾಕಿಲು ಒಂದ ಮರೆ ತೋಜ್ಜಿ ಇಂಕೆದು ಧ್ಯಾನ ಮುಲ್ಪ ಲೈಟ್ ದೇದೀನಿ ಬರ್ಚಿ ಅಲ್ಪ ಬಾರ್ದು ಬಾಕಿಲ್ ದಿಪ್ಲಿಂಚಿ ಇರುತ್ತೇಲಿಯ ಜಾನ್ ಬಾಲೆ ಓ ಬಾಬಾ ಓ ಮಲ್ಲಪ್ಪ ಅಮ್ಮ ನಮಸ್ಕಾರ ಊಟ ಆಯ್ತಾ ನಿಮ್ಮದು ಊಟ ಆಯಿತು ನಮ್ಮದು ಊಟ ಆಯಿತು ನಿಮ್ಮದು ಊಟ ಆಯ್ತಾ ಎಂತ ಸಾಂಬಾರು ನಿಕ್ಲೆಗ್ ಬೈ ಪನ್ ಪೆಯಾಂಟ್ರ ಡೂನ್ಪೆ ಶೋಭೈರೆಂಕೆ ಮಸ್ತ್ ಮಿಸ್ ಮಂತೊಂದುಲ್ಲಲ್ಲ ಅಜ್ಜಿ ಅಳಿ ಅಜ್ಜಿ ಬರ್ತೀನಿ ಉಂತುಲೆ ಮಾತ ಅಜ್ಜಿ ಒಂಚೂರು ಸ್ವಲ್ಪ ಮಲ್ಲಪ್ಪ ನಮಸ್ತೆ ಥ್ಯಾಂಕ್ ಯು ಸೋ ಮಚ್ ಅಜ್ಜಿ ಇರ್ನ ಪೊಪ್ಪನು ಅಕ್ಕನು ಅಣ್ಣೇನು ತಮ್ಮಲೇನು ಪೂರ ಲೆಸಲೆಂಚೂರು ಪಾತೇರ್ಗ ಮಲ್ಲಪ್ಪನು ಎಲ್ಲಿಯಪ್ಪನು ಪೂರ ಲೆತ್ತಲೆ ಸಿಪ್ಪುದಾರ್ ನುಂತಲೆ ಸಿಪ್ಪುದಾರ್ ಲೆಪ್ಪೊಚ್ಚಿಯ ದೀಪಕ್ ಪನ್ನು ಮಾರೇది ದೀಪಕ್ ರಾವತ್ ಮಾರ ಓ ಸಿಪ್ಪುದ ದೀಪಕ್ ಒಂಚೂರು ಉಂತು ಮಾರಯ್ಯ ಜನ ಬತ್ತೇರು ನಿನ್ನ ಅಜ್ಜಿ ಬರ್ತೀನಿ ಅಮ್ಮ ನಮ್ಮ ಊರು ಗೋಕಾಕ್ ಓ ನೀವು ಗೋಕಾಕ ನಮ್ಮದು ಸುರತ್ಕಲ್ ಮಂಗಳೂರು ಗೋಕಾಕ್ನವರ ಗೋಕಾಕ್ ಪಲ್ಲೆ ಶೋಭಕ್ಕ ದೀಪಕ್ ಬಲ್ಲ ಮಾರೇದಿ ಅಜ್ಜಿ ಬತ್ತೇರು ಪಾತೆರ್ಲಿ ದೀಪಕ್ ಅಜ್ಜಿರಜ್ಜಿರ್ ಪಾತೆರ್ಲ ಥ್ಯಾಂಕ್ ಯು ಲೈಕ್ ಡನ್ ಥ್ಯಾಂಕ್ ಯು ಮಲ್ಲಪ್ಪ ಗೋಕಾಕಿಂದ ಬಂದು ನನಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ ನಿಮಗೆ ತುಂಬ ಧನ್ಯವಾದ ಗೋಕಾಕ್ ಓಲ್ಪಯ ಶೋಭಾ ದಾದನ ಪರ್ರೆ ಇತ್ತಿಂದ ಶೋಭಕ್ಕ ಪಂಡ್ರೆ ಇತ್ತಂಡ ದಾಲ ಪಂಡ್ರೆ ಇಜ್ಜಿ ಮಾರಯ್ಯ ತಂಗಿ ಅಕ್ಕ ದಾದ ಪನ್ಪುನಿ ಅಜ್ಜಿ ಬರ್ತೀನಿ ಐಕ್ ವನಿತಕ್ಕ ನಿಖುಲು ಮಾತ ತೂತು ಜರ್ ದಾದೇನ್ ತೂಪುನು ಮಲ್ಲಪ್ಪ ಥ್ಯಾಂಕ್ ಯು ಸೋ ಮಚ್ ಅಜ್ಜಿ ಬತ್ತೇರು ಏ ಗೋಕಾಕ್ ಅಂಡ್ಯಾ ಗೋಕಾಕ್ ಎಲ್ಲಿ ಆಯ್ತು ಮಾರ್ರೆ ನನಗೆ ಈ ಸುರತ್ಕಲ್ ಮಂಗಳೂರು ಉಡುಪಿ ಬೆಂಗಳೂರು ಅಷ್ಟು ಗೊತ್ತು ಗೋಕಾಕ್ ಎಲ್ಲಿ ಅಂತ ಗೊತ್ತಿಲ್ಲ ಎಲ್ಲಿಯ ಗೋಕಾಕ್ ಶೋಭಾ ಗೋಕಾಕ್ ಎಲ್ಲಿ ಆಗ್ತದೆ ಓ ದೀಪಕ್ ಅಜ್ಜಿ ನೆರ್ಪೇರು DB ಬಾಂಡ
ಅಜ್ಜಿ ಒಂಚೂರು ಬಲೆ ಪಾತೆರ್ಲಿ ಸಂಬಂಧಕ್ಲಿ ಪೂರಲು ಎತ್ತಂಬಲೆ ಮಿಸ್ ಯೂಸ್ ಹೋಗ್ಬೇಕ ಏನು 5 ಮಿನಿಟ್ ಇದು ಬರ್ಪೆ ದೇವರೇ ಅವಾಗ ಏನು ಲೈವ್ ಅನ್ಪುನಕ್ಕೆ ಹೆಂಗೆ ಮರ್ಯಾದಿಜ್ಜ ಅಮ್ಮ ಸೂಪರ್ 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 ಥ್ಯಾಂಕ್ ಯು ಥ್ಯಾಂಕ್ ಯು ಅಂತ ಅದು ಉತ್ತರ ಕರ್ನಾಟಕನಾ ಓಕೆ ಗುಡ್ ನೈಟ್ ದಾರ ಬರ್ತೀರಾ ಆರು ಬರ್ಪಿನ್ ಜೆಪ್ಪುನಿ ಅಮ್ಮ ಅಮ್ಮ ಬೆಳಗಾವಿ ಜಿಲ್ಲಾ ಗೋಕಾಕ್ ತಾಲೂಕು ಓ ಅವ್ರು ಹೇಳಿದರು ಉತ್ತರ ಕರ್ನಾಟಕ ಅಂತ ಉತ್ತರ ಕನ್ನಡ ಅಂತ ಓ ಬಂಜವೆ ಓ ಅಂಜವೆ ಅಜ್ಜಿ ಬೊಲ್ಲಾಡಿపోతుండు ವನಿತಾ ಥ್ಯಾಂಕ್ ಯು ಮಲ್ಲಪ್ಪ ಗೊತ್ತಾಯ್ತು ಗೋಕಾಕ ಅವ್ರು ಹೇಳಿದ್ರು ಉತ್ತರ ಕರ್ನಾಟಕ ಅಂತ ಚಮಲ್ಪೆ ವನಿತಾ ಈ ಚಾಪನ್ನಾಗ ಇಂಕ ಬಾಜೆಲ್ಲ ಒಂದುಂಡು ದೀಪಕ್ ಅಲ್ತದ್ದು ಬನ್ನಾಗ ಚೀನರ್ದು ಬನ್ನಾಗ 4 ಕ್ಯಾರದ ತಿಂಡಿ ತಿಕ್ಕುಡತ್ತ ತಿಂಡಿ ಚೀನದಕಲ್ಲ ಪತ್ತವಲ್ಲ ಅವ ಏಲೆಜ್ಜಿ ಮೀ ಜನ ಕೊಂಚ ಕಣ್ಣೆಲ್ಲ ತೋಜಿ ಮಾರ ಪಚ್ಚ ಪಚ್ಚದ ಕೈ ಪುರ ತಾಟ ಮಂತೊಂದು ಲೇರು ಕನ್ನ ಚಮ್ಮಲ್ಪುಲೆ ವನಿತಾ ಪಚ್ಚ ಪಚ್ಚದಗಳು ಮತ್ತೆ ಬೈದೇರು ಮಾರ ಈ ಜನ ಕನ್ನ ತೋಜ್ಜಿ ದೀಪಕ್ ದಾದಾನೆಲ್ಲ ಬನ್ನಾಗ ಚೀನದ್ದು ಪತ್ತಂಬಲವ ಹಿಂಗೆ ತೂವಂದಿನ ವಸ್ತು ದಾದುಂಡು ಇದು ನಿಕ್ಲಿಗೆಲ್ಲ ಒನಸು ಮಾತ ದಾದುಂಡು ಕ್ಯಾರದ ಚಟ್ನಿ ಎಲಿ ಬುರುಂಡ ಹೆಂಗೆ ಕೆಲ್ಪತ್ತ ಮುಜ್ಜಿ ಸಬ್ಬು ಅಂದಿ ಶೋಭ ಸ್ಟಾರ್ಟ್ ಮನ್ಪಿ ಒಂಜಿ ಒವ್ವಾಂಡಲ ಬೊರ್ಚ ಇಂಚ ರೀಲ್ಸ್ ಪಾಡು ಒವ್ವ ದೈತ ನಾಯ್ದ ಪುರ ಪಚ್ಚದ ಪೂರ ಬೇರೆಗೆ ಅಲ್ಲ ಕೈ ಮತ್ತು ಅಶ್ಪದೆ ನೈಕ್ ಬನ್ನಿ ಪಚ್ಚ ಪಚ್ಚಂಡು ವನಿತಾ ಕಲ್ಕುನಿ ಎಲ್ಲರೂ ಬನ್ನಿರಿ ಬನ್ನಿರಿ ಸ್ವಾಗತವು ಸ್ವಾಗತವು ಸ್ವಾಗತ ಕಲ್ಕುಂದಾನಿ ವನಿತಕ್ಕ ಪಾಡ್ವೆ ಎಂಕ್ ಮಾತ ಸಬ್ ಮಲ್ಪಿ ಯಾನ್ ಮಂದನಿಕ್ ಸಬ್ ಒಂತೆ ಬಿಸಿ ಉಲ್ಲೆ ಬತ್ತೆ ಆವ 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 ಅನ್ನನ್ನ ಅವು ಪೂರ ಹಿರಿಗೆ ಪುಂಜವೆ ಅವ ಹಿರಿಗೆ ವನಿತಕ್ಕ ಬತ್ತೆ ಅನ್ನ ಬೇಗ ಚಾ ಮಲ್ಪಲೆ ಸಮ ಓದುಲೆ ಮಾರ ಪುಂಜವೆ ಅಂದಿ ಕಣ್ಣು ಜೋಜ್ಜ ಅಂದು ಬೇಗ ಚಾ ಮಲ್ಪಲೆ ಬತ್ತೆ ಅನ್ನ ಬನ್ನಿ ನಾವು ಇರ್ಬೇತೇನೆ ಓದುವರು ಸಮ ಓದಲೆ ಮಾರದ ಅದು ಬನ್ನಿ ಬೇಗ ಚಾ ಮಲ್ಪಲೆ ಬನ್ನಿ ವನಿತಾ ಬಂಡಲ್ ಬತ್ತೆ ಅನ್ನ ಅಂದು ಇರ್ಲೆತ್ತರು ವನಿತಾ ಬಂದು ಕಲ್ಕ್ಯಾರ ಚಿಕ್ಕ ದೋಸೆ ಕೊಡುವುದು ನಮ್ಮಪ್ಪ ರಾಜ ಕೊತ್ತಂಬರಿ ಬೀಜ ಪ್ರಶಾಂತ್ ಒಳ್ಳೇದು ಮಾರ ಪ್ರಶಾಂತ್ ಪೋಯಿಲ್ಲ ಸವಿ ಸವಿ ನೆನಪು ಬಂದದ್ದು ಪಾತೆರ್ಲೆ ನಿಗುಲೆ ಬತ್ತೆ ಈಗಲು ಪಾತೆರ ಸೋಬ ಪೋಯಲ್ ಬಾಜಂದ ಕೆರೆ ಸಬ್ ಮಲ್ಪಿ ಈ 2 ಪನ್ಪಿ ಸಬ್ ಮಲ್ಪಿನಿ ಉಪ್ಪುರು 3 ಜನ ಇಂಕು ತೋಜ ಒಂದುಂಡು ಸಬ್ 2 ಪನ್ಪುನು ಮೇರೆ ಇಂಕ ಡೌಟು ಓ ಆಂಡ್ರೆ ಇರಿಂಗ್ ಸಬ್ಸ್ಕ್ರೈಬ್ ಮಂದಿಜಾರ ಎಕಡೆ ನೀರ್ನ ಲೈವ್ ಪೋಯೆ ಆಟದ ಆರೆ ಯಾಕಂದ್ರೆ ಬಯ್ಯ ಕೊಂಚ ಸೈನ್ಯ ಶೋಭಾ ಎಂಕ್ ಏನಿಂದು ಗೊತ್ತು ಜಿಂಕಾರು ಕಬಟ್ಟದಾರು ಬರೋಡೆ ಇಂಕು ಮೊಹಮ್ಮದ್ ಬರೋಡೆ ಇಂಕೇನು ಇಂಕು ನಾನು ಸ್ಕ್ರೀನ್ ಶಾಟ್ ಎತ್ತಿದ್ದೆ ಶೋಭಾ ನಿಕ್ ಕಾಡು ಬರ್ಬವೆ ತುಲಾರು
గుడ్ నైట్ಗೆ ఎన్న సాండ్ ఇన్నాండి ఎన్న ఎక్కడ ఎత్తున ఎక్కడే దాదా ಧೃತಿ ತೂಲೆಗೆ ಹತ್ತು ಈಗ ದಾದ ಅಂದ್ಯಾ ಅಕ್ಲಿಕ್ಕೆಲ್ಲ ಎಂತ ನೆಪ್ಪಿರಿ ಗೊತ್ತಲ್ಲ ನಮ್ಮ ಏನಿಲ್ಲ ಗಿಜ್ಜಿಗೆ ಎಲ್ಲ ದಾದ ಮಾಡ್ತೀನಿ ಅಕಲ ಅಕಲ ಅಂದು ಅಲ್ಲಿಗೆ ಕೋಪ ಬರ್ತದೆ ನಂದು ಅಲ್ಲಿ ಕೋಡೆನೆ ಪಂಡದ ಯಾಂಬರ್ ಪೂಜೆ ನಾನು ನೀವು ಲಾಸ್ಟ್ ಯಾಂಬರ್ ಪೂಜೆ ಪಂಡದು ದಾದಾಕಲ ಮನಸ್ಸು ದಾದ ಇತ್ತು ದಾದ ನತ ನಮ್ಮ ಪಂಡ ಅಪ್ಲ ಏತಿಡು ಕುಂಜವೇ ದಾದ ಉಂಡು ನಿಂಗೆಲ್ಲ ಕನ್ನ ಚಾಕ ಅಂತ ಅವೇನೆ ಪರ್ಪುಡುತ್ತೆ ಬಾಜಲಾಪು ಕುಲ್ಲಾಡ್ ಬರ್ಪುನಿ ಗುರ್ಚಿ ದಾದ ಎನ್ನ ಬೇಲದಿಲ್ಲ ಕುಲೊಂದು ಮದ್ರೆಂಗಿ ಇತ್ತು ತಾನಿ ಅಚ್ಚನ ಕವಿನ ಮದ್ಮೆದ ಮದ್ರೆಂಗಿ ಕುಲೊಂದು ಈ ಐಂಬಿರೆ ದೀಪಿದ ಮರಲೆ ಇತ್ತು ಅಂಚ ಕಬಾಬ್ ಉಂಡ ಕಬಾಬು ಹೊಟ್ಟೆಳ್ಳುಂಡಿ ಇನಿ ಪಜ್ಜು ಬೇಲೆ ಪೋಯಿ ಇನಿ ನೈಟ್ ಶಿಫ್ಟ್ ಆಯ್ಗ ಅಂಚ ಇನ್ನೀರು ದಿಂಚಿ ಪೋಯಿ ಕಂಪ್ಯೂಟರ್ ವರ್ಕ್ ಟಿಕ್ಕ ಅರ್ಧ ಉಂಡು ಅಲ್ಪ ಅರ್ನಪದ ಇಂಚಿನ ಮಾದ ವೇದಡು ಟಿಕ್ಕ ಕನ್ನ ಚಾ ಉಂಡು ಬಡ ಎಕ್ಸಿತಿನಿ ವೆಜ್ ಬತ್ತು ಪೂಂಡತ್ತ ಎಕ್ಸಿತ್ ಅದನ್ನು ಗೊತ್ತಿಜ್ಜಿ ಶೋಭ ದಾದ ಗೊತ್ತುನ ಎನ್ನ ಅಕ್ಕಲು ಕನ್ನ ಅತ್ತ ಬೇತೇನ ಎಂಕುಂಡತೆ ಬೇತ ಪರ್ಪುನ ಬೆಸಿಜ್ಜಿ ಕನ್ನನಿ ಅಂಚ ಪರ್ಪುಡ ಇಂಚ ಉಳ್ಳೇನ ಮಾರ್ರೆ ಲೈವ್ ಉಂಡ ಪಾತೆರ್ರೆ ಪರೋಡಾನ ಎಂಗುಳು ಪರ್ನ ಎಂಚಾಪುಂಡು ಗೊತ್ತುನ ಕೆಂಪುದನ ಕನ್ನ ಚಾ ಕೆಂಪು ಎಪ್ಪುನ್ನತೆ ಅತ್ತೆ ಶೋಭ ದಾದ ಗೊತ್ತುನ ಎನ್ನ ಐಂದಿನ ಅಕುಲು ಅಂಚನ ಕಾಫಿ ಸ್ಟ್ರೈಕ್ ಕೊರ್ದು ಐಂದಿನ ಮುಟ ಇಂಕ್ ಒಂದಿತ್ತಿಜಿ ವಿವ್ಸ್ ಅಂತೆ ರೀಲ್ಸ್ ಪಾಂಡ ಪೋಂದಿತ್ತಿಜಿ ಇತ್ತೆ ಇನೀತ ಅಂಚ ಪಾಡ್ನೆಟ್ ಲೈಟ್ ಒಂಜೊಂಜೊಂಜೊಂಜೊಂಜಿ ಮಿತ್ತು ಪೋಂದುಂಡು ನೂದು ಮುಟ ಬತ್ತನು ಅಂಚ ಇಂಕ್ ಧೈರ್ಯ ಬರೋದುಂಡು ಮಿತ್ತು ಬರ್ಪುಂಡು ಅಂಡ ನನೊಂಜಿ 85 ದಿನ 84 ದಿನ ಉಂಡು ಐತೆ ಉಲಾಡಿನ ಕುಡನ್ ಸ್ಟ್ರೈಕ್ ಬರ್ರೆ ಬಲ್ಲಿ ಪರೋಡಿಯೇ 5,000 ನೋಟ್ ಕೊರಿಯರ ಇಜ್ಜಿ ಕೊರ್ತುಜಿ ಉಂಡು ಅಮ್ಮ ತೆತ್ತಿ ಬ್ಯಾತ್ ಎತ್ತಿನ ಇಟ್ಟಾರು ತೂತೋಡು ಚೌಲಿ ಆತಂಡ
ಈಗ ದೇವ್ರನ ಮೆತ್ತು ಬಾರದಿದ್ದೆ ಆಂಡ ಉಂಡತ ಶೋಭಾ ಈ ಪಂಡಿಲಕ್ಕನೆ ಎನ್ನ ಜನలకు 8 ಜನ ಬತ್ತಿನಿಕ್ ದಾದನ ಆತನ ಗೊತ್ತುಂಡ ಜನ ಕನ್ನಡು ಆ ಜನ ಅಂಚ ಪನ್ಪುಂಡ ಎಂಕ್ ಇರ್ ಬರ್ಪುನನೆ ಬುರ್ಚಿ ನಾನ ಅಂದು ಪಂಡ ಯಾಂಕ್ ಅವೇ ಇಂಕ್ ವಿಚಿತ್ರ ಆಪಿನ ದಾಯಿಗೆ ಅಂಚ ಬನ್ನಿ ನಿಂದು ಏನು ಸ್ಕ್ರೀನ್ ಶಾಟ್ ಅದು ತವೇನೆ ಸರಿ ಓದಿಯೆ ಅತ್ತು ಕನ್ನಡ ಪಾಡ್ತೀನಿ ಕುಡ್ಲದಾರು ಲೈವ್ ನನ್ನ ಬರ್ಪುನನೆ ಬುರ್ಚಿ ಯಾನ್ ಕೇಂಡೆ ಯಾನ್ ದಾಯ ಬರ್ರ ಬಲ್ಲಿ ದಾಯಿಗೆ ಆರ್ಲ ಕೇಂಡೇರು ಪೂರ್ಣಿ ಕೇಂಡಿ ದಾಯಿಗೆ ಬರ್ರ ಬಲ್ಲಿ ಅರ್ದಾಯ ಗೊತ್ತನ ದಾದಾಪುನೊಂದು ಪಂಡೆ ಅಮ್ಮ ಸೂಪರ್ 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 ಥ್ಯಾಂಕ್ ಯು ನಿಮಗೆ ನಾನು ಬ್ಲೂ ಕೊಡಬೇಕಾ ಚಾನಲ್ ಇದೆಯಾ ಅಂದ್ಯ ಜನ ಬೈ ಸರಿ ಆಂಡೆ ದಾದ ಅರ್ಥ ಬೋಡತ್ತ ಶೋಭಾ ನಮ್ಮ ದಾದ ಮಂತದ ಅರೆಗೆ ಆತ ಸಪೋರ್ಟ್ ಮಂತ್ ಪಾತೆ ಇಂಕ ಅವೇ ಇಂಕ ದಾಯ ಅಂಚ ಅಕಲ್ನ ಅವಳ ಎನ್ನದ ಇವ್ಡು ಬತ್ತ ತಮಾಷೆ ಪಾತೆ ರಡಿ ಅಂತ ದಾಲ ಪನ್ಪುಜಿ ನಮೇನೊಂಜಿ ಐಡು ಪನ್ಪುಜಿ ಒಂಜಿ ಲೈಕ್ ಬುರುಂಡು ಉಪ್ಪಾಡು ಅಂಚ ದಾದ ಗೊತ್ತು ನಮ್ಮ ಒಂಜಿ ಮನ್ಪುನ ಬುಡ್ಚಿಂದು ನಮ್ಮ ಅಮ್ಮ ನಮ್ಮದು ಚಾನಲ್ ಇಲ್ಲಮ್ಮ ಓ ನಿಮಗೆ ಚಾನಲ್ ಇಲ್ವಾ ಸಪೋರ್ಟಿಗೆ ಬಂದಿದ್ದ ಥ್ಯಾಂಕ್ ಯು ನಿಮಗೆ ಆಯ್ತಾ ವಾಚ್ ಅವು ಇತ್ತಿನ ಪಾಡಂದಿತ್ತಿನ ಆಕೆ ಏತು ಕೊಡ್ತು ತುಂಪಿ ರಾತ್ರಿ ಕೊಡ್ತು ವಾಚ್ ಅವ್ರು ಬೂರುಂಡಿ ಶೋಭಾ ಐಕ್ಯಾನ್ ಮನಿಪುನೆ ಜಯ ಪಾಡಂದಿ ಎಪ್ಪಾಡು ಬಕ್ಕ ಇಂಕ ದಾದು ಗೊತ್ತು ನಾವೆಂಜಿ ಇಂಚಿನ ಅಂದು ಗೊತ್ತಾಪುಜಿ ಮಾರಿ ಅಕ್ಲ ಅಂಚ ಪನ್ಪುನಿಗೆ ಮಂಡೆ ಜಪ್ ನಿಂಗು ಆಯ್ ಶೋಭಕ ಅಮ್ಮ ನಿಮ್ಮ ಊರು ಯಾವ ಊರು ಅಮ್ಮ ನಮ್ಮದು ಮಂಗಳೂರು ನಾವು ಮಂಗಳೂರಿನವರು ಮಂಗಳೂರು ಕರಾವಳಿ ಅಲವತ್ತಿನಿ ದೀಪಕ್ಕೆ ನೆಕ್ಕದಿಂಚಿ ಪನ್ನೊಂದಿಲ್ಲ ಮಾರ್ರೆ ಬನ್ನಾಗ ಚೈನರ್ ದಾಲ ಪತಂಬಲ ಅಂದು ಚೀನದ್ದು ಅಲ್ಪ ದಾದುಂಡು ಚೀನಾಡು ತ್ಯಾರಂಟ ಪುರಿ ತಕ ನೋಡ್ಸಿ ಅವು ಮೂಲುಂಡು ಈ ಒಂಜಿ ಕೆಲಸ ಮಲ್ಪೆ ದೀಪಕ್ ಬ್ಯೂಟಿಫುಲ್ ಹಚ್ಚಿ ಇಪ್ಪಡು ಆಯಂಡ ಪುಗರೊಂದು ಇಪ್ಪಡು ಅತ್ತಿ ಶೋಭಾ ದಾದು ಗೊತ್ತಿಲ್ಲ ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ಮಲ್ಲಪ್ಪ ಇಪ್ಪಡು ಅತ್ಯ ದೀಪಕ್ ಏನು ಗೊತ್ತುಂಡ ಬನ್ನಾಗ ಮುಲ್ಪ ಎಂಕ ಇಲ್ಲ ಅಲ್ಪ ಮತ್ತೆ ಕೆಲವು ಎಲಿ ಮಾತು ಒಪ್ಪುಂಡ್ಯಾ ಒಂದು ತೊಟ್ಟೆ ಬಾರ್ದು ಕೊನಪುನ ರೇಟ್ ಮನ್ಪುಗನ ಎಲಿತ ಆಡೆಗೆ ಅವು ಎತ್ತನ ಬೇರತ ಸಾವಯನ ಸೈಯಡ್ ಇಪ್ಪಡಿಯ ಬುಡು ಒಂದು ವ್ಯೂಸ್ ಬರೋದು ಬರಡು ಯೋಗೀಶ್ ಒಂದು ಲೈಕ್ ಎರಡೊಂದು ಲೈಕ್ ಹೊರ್ಕಂದು ಬಗ್ಲು ವನಿತಕ್ಕ ಹೌದಾದ ಶೋಭಾ ಸಾಲಿ ಅಂದ್ಬೋದು ಕೋಟಿ ಅನ್ಬೋದು ಶೋಭಾ V7 ಎಂದು ಬರ್ಬೋದು ಇಂದಕ್ಕೆ ಸಬ್ ಮಲ್ಪಿ ಶಾರ್ಟ್ ಪಾಡ್ದ ಅಲ್ಲ ದೀಪಕ್ ಆ ಶೋಭಾಗ ಸಪೋರ್ಟ್ ಮಲ್ಪ್ಲೆ ಅವ ಸಬ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಲ್ಲ ಚಾನಲ್ ಉಂಡು ಸದ್ಯಗೆ ಓಪನ್ ಆಪುಡು ಚೀನ ಡಾಗ್ ಸುಕ್ಕ ಉಂಡು ಅವಕ್ಕ ಎಂಕ ಬುಚ್ಚಿ ಡಾಗ್ ಯಾನೆ ಕೊರ್ಪೆ ಹುಚ್ಚೆ ಡಾಗ್ ಬಕ್ಕ ಎಲಿ ಮಾತ ಎಂಕಲ್ ಕೊರ್ಪ ಅವಳು ರೇಟ್ ಉಂಡತ ಎಡ್ಡೆ ಈ ಕಂಪನ ಸೇಲ್ ಮಲ್ಪನ ಸೇಲ್ ಮಲ್ಪನ ಬಲ್ಲ ಎಂಕ್ಲೆ ಕಾಸು ಆಪುಂಡು ಚೀನದಕಲೆ ಕೊಂಚ ಸಿಪ್ಪುಡು ಪೋನ ಪತಂಬ ರಾಜ ಡಬೆಡ್ಬಾರ್ದು ನಿಗಲು ತಿನ್ಬಾರ ಅವಳು ಸುಕ್ಕಪುರ ನರಕದ ಏನು ಅಡೆ ಬತ್ತಂದು ಕ್ಯಾಂಟೀನ್ ಮಾಡೋಣ ಅಂತ ಮಾರ ಚಾತ ಚೀನಡ ಬತ್ ಚಾತ ಮಾಡೋಣ ಫೇಮಸ್ ಆವತ್ತ ಬತ್ತಿನ ಪಂಡ ನಮ್ಮ ಊರ್ದ ಚಾ ಮಾತ ಬಂದಾಗ ಆಕಡೆ ಕೊಂಚ ಖುಷಿ ಆಪುಜ ಬೇತ ಟೇಸ್ಟ್ ತಿಕ್ಕುಜ ಲವ್ ಮಲ್ಪುನಿ ಮಾರ ಎನ್ನ ಕಂಡನಿ ಗಿಡ ಪೇರು ಶಾರ್ಟ್ ಪಾಡ್ಗ ಲೈವ್ ಬಕ್ಕ ತುಕ ನಿನ್ನ ಕಣ್ಣನಿ ಖುಷಿ ಆವು ಬಕ್ಕ ಬಾಡಿ ಸೊಬಕ ಎಂಡ ಪಾತಿರ್ಜೀರಿಗೆ ಬತ್ತೆ ಬಲ ಬೇವರ್ಸಿ ಯೋಗಿಸಿ ಯಾರ ನೀನು ಹೊಟ್ಟೆ ಬಗ್ಗೆ ಆಗ ತುಳುಡು ಬರ ಕಾರಣ ಅರ್ಥ ಆಪ್ಜಿ ಆಯ್ತು ಹಿಂದಿನ ಬಂದು ಬೇವರ್ಸಿ ಅತ್ಯ ಎನ್ನ ಬಾಯಿಡ್ಲಿ ತತ್ತಕ್ಕೆ ಪಾತೆರ್ನ ಗುಂಡತ ಬರ್ಪಿನ ಅಂಚೆನೆ ಗೊತ್ತಿಲ್ಲ ಸಂತೆ ಅವು ಇಡೀ ವೈರಲ್ ಹಾಕೊಂಡು ಕರ್ಮ ಎಂಕೆ ಗೊತ್ತು ಸ್ವಲ್ಪ ಮುಜ್ಜಾನ ಸಬ್ ಮಲ್ತೇರು ಚೂರು ಬಿಸಿ ಇಲ್ಲ ಈ ವನಿತ ಪಕ್ಕಡಿದೆ ಬರ್ತೀನಿ ಬತ್ತೆ ಬರ್ಬೇಕು ಚೂರು ಬಿಸಿ ಇಲ್ಲ ಈಗ
ಆಯ್ ಅಂಚೆನೆ ಕಂಬಿಡಿಸಿ ಮಾಡು ನೀ ತುಲ ಪಾತಿರು ಚಾಂಡ ಚಾಪರ್ ತಾಂಡು ಇತ್ತ ಪರ್ನಿ ಕನ್ನಜ ಅಲೇ ಅಂಜವೆ ಯೋಗೇಶ್ವರ ತಪ್ಪಲೆ ನೇ ಈರ್ ಕೊಡಕ್ಕೆ ಏನತ್ತ ಅಂಜವೆ ಸಿಪ್ಪುದಾರ ಬೈಜರಲ್ಲೇ ದೀಪಕ್ ಅವಳು ದೀಪಕ್ ಯಾರು ಅಲ್ಲ ಅನ್ನು ಅಮ್ಮನ್ ಕೇಂಡಿರು ಒಳ್ಳೆಯருந்து ಮ್ಯಾರೇಜ್ ವೀಡಿಯೋಸ್ ಪಾಡ್ವೆ ಮ್ಯಾರೇಜ್ ವೀಡಿಯೋಸ್ ಪಾಡು ಬಕ್ಕ ನಿನ್ನ ಕಂಡ ಇಂಚ ನೆಕ್ ಪೊಪ್ಪೇರತ್ತ ವೈಕ್ ವೆಡ್ಡಿಂಗ್ ಮಾತ ವೀಡಿಯೋ ಅಂತ ಅವೇನು ಮಾತ ನಿನ್ನ ವೆಡ್ಡಿಂಗ್ ವೀಡಿಯೋದ ಎಡಿಟಿಂಗ್ ಮಾತ ಮಂತಿನ ಕ್ಲಿಪ್ಸ್ ಪಾಡು ಬೊಕ್ಕ ಕಾಂಟ್ಯಾಕ್ಟ್ ಮುಂಚ ಬರೆಯೋದು ಕಾಂಟ್ಯಾಕ್ಟ್ದ ಮಾತ ಪಾಡು ಅಮ್ಮ ಕಣ್ಣನಿಗೊಂತ ಆಪುಂಡದ ಕಾಂಟ್ಯಾಕ್ಟ್ ಬರು ತಿಂಡಿದ ಅಲಜ್ಜಿ ಅನು ಬಿರಲಾಗ್ಯೋಡು ಹಾಯಕ್ಕ ತಿಲಕ್ ರಾಜ್ ಬರ್ತೀರ ಹಾಯಕ್ಕ ಒಂದು ಲೈಕ್ ಕೊರ್ಲೆ ಮಾರ ತಿಲಕ್ ಅನ್ನ ಅಲ್ಲೇ ಓ ಅಂಜವೆ ಸಿಪ್ಪುದಾರು ಒಲ್ಪೊಲ್ಲರು ಅಲ್ಲೆಲ್ಲ ಎತ್ತೀನಿ ಅವು ದೀಪಕ್ ಮಾರ ವಾಮಂಜೂರ್ಗೆ ದೀಪಕ್ ಇಂದೇ ಓ ವಾಮಂಜು ದೀಪಕ್ ಅರೆ ಗೊತ್ತುಂಡು ತಿಲ್ಲಗೆ ಸಿಪ್ಪುಡು ಮಾಲುಂಡೆ ಸಿಪ್ಪುದಾರು ಒಲ್ಪೊಲ್ಲ ಚೀನಾಗ ಸಕ್ಕರೆ ಬತ್ತೊಂದು ಪೋಂದಿಲ್ಲ ದೇವರ ದಯಗು ಅಕಡೆ ಸಕ್ಕರೆ పొడిగేనా ಸಕ್ಕರೆ ಬರ್ಚಿ ಮಾಲುಂಡೆ ಅಲ್ತ ಮಾಲೆನ್ ಚುಪ್ಪಿ ಒಂಚೂರು ಮೇರೆ ಕಂತು ಕೊರ್ಲೆ ಮಾರ ಮುಲ ಆಂಜೆ ಒಳ್ಳೆ ಅನ್ನು ಅಮೀನ್ ಅರೆ ಗುಂಜಿ ಕಂತು ಕೊರ್ಲೆ ರಾಮಕೃಷ್ಣಗೆ ಅನ್ನಪುದ ರಾಮಕೃಷ್ಣವೇ ಕೂಡ ಮಿಸ್ ಆವಡ್ಚಿ ಅರೆ ಕೊಂಚ ಸಕ್ಕರೆ ಕಂತು ಕೊರ್ಲೆ ದಯ ಬಂದು ಸಕ್ಕರೆ ಬರ್ಚಿ ಯಾನ್ ಬಂದ್ಪುನಿ ಮಾರ ನೀ ಎಲಿ ಬತ್ತು ಕೊರಡ ಕೊನಪನ ದೀಪಕ್ ಎಂಕಲ ಸಿಪ್ಪುಡು ಮಾಲ್ ಬರ್ಪುಜಿ ಏ ದೀಪಕ್ ಯಾನ್ ಎಲಿ ಬತ್ತು ಕೊರಡ ಬುರ್ಚಿ ರಟ್ಟು ಪುಚ್ಚ ಕೊರ್ಪೆ ಅಲ್ತ ಕಾಸು ಕೊರಡ ಎಂಕಲು ದೀಪಕ್ ಓಲ್ಲ ದಾದಾ ಬೀರುಂಡ ಅಲ್ಲ ಬೀರುಂಡಿಗೆ ಬೀರುತ್ತನಲ್ಲ ಬೀರ್ ರಾವ್ ഞാനേത്ത് പറഞ്ഞിട്ടതില്ല ಹಲೋ ಪ್ರಕಾಶ್ ಕಡಿಯೂರು ಬರ್ತೀರಿ ಹಲೋ ನಮಸ್ಕಾರ ನಮಸ್ತೆ ಹಾಯ್ ಎಡ್ಡೆ ವಿಸ್ಕಿ ಕಣ್ಣಲ್ಲಿ ಬನ್ನಾಗ ಬೊಕ ಅನ್ನ ದೀಪಕ್ ಅನ್ನ ಸಬ್ ಮಲ್ಪಿ ಆಯನ ದಾದ ಬೇವಪ್ಪಗೆ ಅದು ಮರ ಪ್ಯಾರ ಬೇವಪ್ಪ ಮಾರಲೆ ಸಬ್ ಪಂಡ ದಾದೆ ಸಬ್ಸ್ಕ್ರೈಬ್ ಪಂಡ ಶೋಭನ ಚಾನಲ್ಗೆ ಪೋಲೆ ಸಬ್ಸ್ಕ್ರೈಬ್ ಗೊತ್ತಲೆ ಬೆಲ್ ಐಕನ್ ಒತ್ತಲೆ ಅಂಚನೆ ಸಪೋರ್ಟ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಎಡ್ಡೆಡ್ಡೆಲ್ಲ ರೀಲ್ಸ್ ಕೊಂಚ ಎಡ್ಡೆ ಕಮೆಂಟ್ ಪಾಡ್ಲೆ ಎಂಗೆ ಯೂಟ್ಯೂಬ್ದ ಪೂರ ದಾಲ ಗೊತ್ತಿಜ್ಜಿ ಈರೆಗ್ ದಾಲ ಗೊತ್ತಪ್ಪನ ಬುಡ್ಚಿ ಅಲ್ಪ ಸಬ್ ಕೊರ್ಲೆ ಯಾವು ಅನ್ನನ್ನ ನಮಸ್ಕಾರ ಅಲೇ ಪ್ರಕಾಶ್ಲ ಬತ್ತೇರು ಪ್ರಕಾಶ್ ದೀಪಕ್ ಪೂರ ಒಟ್ಟಿಗೆ ಬತ್ತೇರು ದೀಪಕ್ ಅನ್ನನ ಶೋಭಕ್ಕ गो टू चैनल ए दीपक నీకు దాల బేజర్ మనిపోచ్చి శోభనేకు సబ్స్క్రైబ్ అది బలవ పాప ఎక్కడి నుంచి కేరుంది ప్రకాశ్ అరే నಮಸ್ಕಾರ ವನಸಾಂಡ ತಿಲಕ್ ಜನ ವನಸಾಂಡ್ ಎಂಕ್ ತೆತ್ತಿಲ ಬೊಕ್ಕ ಕ್ಯಾಬೇಜ್ ಕರಿ ಮಂತೆ ಬೊಕೊಂತ ದಾಲ್ ಇತ್ತೇನು ಅವೇ ಮಂತ ಇರಗ್ದದೆ ಮಾಲ್ಕಂತಾರ ಯಾಮ್ ಪರಿಯೆ ಮಾಲ್ ಇರಗೇ ನೀನು ಕಂತು ಕೊರ್ಪುನು ದೀಪಕ್ ಸಬ್ಸ್ಕ್ರೈಬ್ ಮನ್ಪಲ ಮಾರ ಅಲ್ಲಿಗೆ ದಾದಾ ಬೇಗನೆ ಮಾಲುಲ್ಲರು ಕಜಿಪು ದಾದನ ಕಜಿಪು ದೇವರ ಕಜಿಪ ಕೇಬಿ ಜಿಪ್ಪು ಕರಿ ತೆತ್ತಿದ ಆಮ್ಲೆಟ್ ಸಿಪ್ಪುದಾರೆ ಮಾಲ್ಗೋಡು ಸಬ್ಸ್ಕ್ರೈಬ್ ಮಲ್ತೆ ಥ್ಯಾಂಕ್ ಯು ಓ ದೀಪಕ್ ಎಂಕ್ ಸಬ್ಸ್ಕ್ರೈಬ್ ಮಾಡ್ತಾರಾ ಇಂಬೇರಿ ಈತು ತೆತ್ತಿನ ತೀಪೆರ ಬ್ಯಾಲೆಜ್ಜತ ಅಂಚೆ ತೆತ್ತಿದಿಯರ ಸ್ಟಾರ್ಟ್ ಮಂದೆ ಬ್ಯಾಲೆಜ್ಜಿ
ఇంక బ్యాలేజ్ ఇల్లాడు కుల్దేత తెత్తి తీదానంత కాసు మంది బోడ ಒಂಜೊಂದು ಜಾಗದಂತ ಎತ್ತಿ ಕೊರ್ಪೆ ಅಂದ ಆರ ಅನ್ನ ಲೆತ್ತಿನಿ ಮಾಲ್ಬೋಡು ಕವಿನ ಹಸ್ಬೆಂಡ್ ಉಳ್ಳೇರಾ ಎಲ್ಲಂಜಿ ಪೋಯರೆ 25ಕ್ಕೆ 20 ಮಂತದೆ ಭಾರತಕ್ಕ ಸಬ್ ಓಕೆ ತೆತ್ತಿದಾದ ಇರೇನ ಯಾಲ್ಕೇನತ್ತ ಶೋಭ ಮೇರೊಂದು ಏತಿ ತೆತ್ತಿದಿನ ಬೇರೆ ತೆತ್ತಿದ ಎಂಕ್ಲಿಗೆ ಮಾಲ್ ತಿಕ್ಕುಜಿ ದೀಪಕ್ ಅನ್ಪೇಸತಿ ಆಯ್ತಾ ನಡು ಊಟುಲೆಗೆ ಕಡಲ್ದ ಸಿಯಡುಲ್ಲೆಗೆ ನಡುಟು ಕಡಲ್ದು ಅಂಚ ಬಂದಾಗ ಮಾಲ್ ಪತಂಬಲ್ಲವ ದೀಪಕ್ ಓ ಬನಿತಕ್ಕ ದೇವರು ವರವನ್ನು ಕೊಟ್ರೆ ನಾನಿನ್ನೇ ಕೋರುವೆ ಚೆಲುವೆ ವನಿತಾ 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 ಪಂಡು ಕಲ್ಕೊಂದುಲ್ಲೇರು ಇತ್ತ ಬರ್ಪೋಲಿತ್ತ ఇంక సత్తే ఇంక దీపక్ పండ దీకప్పు వరకు ఒమ్మంజుడు గుర్తుదట్లు ఉల్లేరావా ఇంకల్లా ఇంక గురువారి పుంజవా ಏನನು ಗೋರುವಾರ ಪುಂಜುವೆ ಏರೇನು ಗೋರು ఉందా ಏರೇನು ಗೋರುವಾರ ಪುಂಜವೆ ಏರೇನು ಗೋರುನು ದಾರಿ ಗೋರುನು ದೀಪಕ್ ಬನ್ನಿ ಶಾರ್ಟ್ಸ್ ಪಾಡ್ವೆ ಇತ್ತೆ ಒಂಜಿ ವೈಫೈ ಉಂಡತ ಶೋಭಾ ಶಾರ್ಟ್ಸ್ ಪಾಡ್ನಗತ್ತಿರ್ತೆ ಹ್ಯಾಶ್ಟ್ಯಾಗ್ ಪಾಡ್ಡವ ಶಾರ್ಟ್ಸ್ ಟೈಟಲ್ ಬರ್ಪದ ಪಾಡ್ದಾಯಪ್ಪ ನಿನ್ನದ ಒಯ್ಕ್ ಸಂಬಂಧಪಟ್ಟಿನ ಟೈಟಲ್ ಪಾಡು ಐದೊಲ್ಕ ಹ್ಯಾಶ್ಟ್ಯಾಗ್ ಪಾಡ್ ಯೂಟ್ಯೂಬ್ ಶಾರ್ಟ್ ಫಾಲೋ ಮೀ ಬೊಕ್ಕ ವೈಟ್ ಶಾರ್ಟ್ ಪಾಡು ಐಕ್ ಬೊಕ ಅವೇನು ಕಾಪಿ ಮಂತದು ಡಿಸ್ಕ್ರಿಪ್ಷನ್ ಉಂಡತ ಅವೆಲ್ಲ ಐಕ್ ಡಿಸ್ಕ್ರಿಪ್ಷನ್ అది పాడుతూ వద్దు ನಮ್ಮ సైలెంట్ అంటే జోకులు తరెట్టు కుల్లయానా అంది కుల్లయానా అమ్మ సైలెంట్ ಅಂದ ಕಾಫಿ ದಾಯಿ ಚಾಯ್ ಇಜ್ಜ ಪುಂಜವೆ ಕಾಫಿ ಆ ಮಂತದ ಪೇಸ್ಟ್ ಮಂತ ಪಾಡ್ದು ಅಲ್ತಕ ಅಲ್ಪಲ ಹ್ಯಾಶ್ಟ್ಯಾಗ್ ಪಾಡ್ದು ಅಲ್ತಕ ರಿಲೇಟಿವ್ ವಿಡಿಯೋ ಪಾಡ್ದು ತಿರ್ತಿ ಟ್ಯಾಗ್ ಬೋದು ಆ ಟ್ಯಾಗ್ ಹೊತ್ತು ಟ್ಯಾಗ್ ಹಿಡಿದು ನಾಳೆ ಇನ್ನು ಪುದರ ಪಾಡು ಯೂಟ್ಯೂಬ್ ಶಾರ್ಟ್ ನಿನ್ನ ಚಾನಲ್ದ ಪುದರ್ ಬರಬಾರ್ದು ಭಾರತಕ್ಕ ಮಾತ್ರ ಪಾತಿರು ಒಬ್ಬಕ್ಕ ಪಾತಿರು ಜೇರಿ ಎಂಡ ಡಿಪ್ರೆಷನ್ ಹತ್ಯೆ ಓ ಹತ್ಯೆ ಮದತಿದ ಮಾಡು ಸಾವು ದುಂಬೆ ಎಂಕು ಪುದರುಂಡು ಸ್ಟ್ರೈಟ್ ಮಿಸ್ ಉಂಡು ದೀಪಕ್ ಬ್ರೋ ಅಂಚದಾಲೆಜ್ಜಿ ಒರಿಲೆಜ್ಜರು ಮೇರೆ ಗಿಡಪ್ಲೆ ಮಾರೆ ಗಾಪ್ ಜಿ ಜನ ಬತ್ ಒರಿಲೆಜ್ಜರು ಬರ್ಬಿ ಯಾನ್ ಭೂತನಾ ಯಾನ್ ಕುಲೆನಾ ದೀಪಕ್ ಕುಲೆನಾ ಶೋಭ ಕುಲೆನಾ ಅದಾತ ಪಾತಿರೋದಿಲ್ಲತ ಪಾತಿರ್ಲೆ ಮರ್ಯಾದಿರು ಬೊಕ ಅಧಿಕ ಸಂಗ ಪಾತಿರು ಜಾಂಜರು ವನಿತಕ್ಕ ಇತ್ತೆ ಬರ್ಪೇರು ಡಿಪಿ ಪಾಡು ಓ ದೇವಾ 50% ಅಲರ್ಟ್ ಬತ್ತ ಮಾರೆ ಕರ್ಮ ಬರತಕ್ಕ ಯಾನ್ ಪೋಪೆ ಬ್ರೋ ಪಂದಿಲೆ ಪುನೆ ನಾನು ಓ ದೀಪಕ್ ಮರಿಮೇದು ಬಾಬೋಡಿ ಎಲ್ಲ ಗೊತ್ತು ಅತ್ತರಿಗೆ ಇರ್ಲಿ ಚೆರಿಗೆ ಪ್ರಕಾಶ್ ಅನ್ನುಗ ಅರಿಗೆ ಇರ್ಲಿ ಚೆರಿಗೆ ಖಾಲಿ
ಹೋಯ್ತು ಏನು ಬ್ಯಾಕ್ ಎಂಜ ಬೋಬಿನ್ ಮಾರ 50% ಬತ್ತದ ತಿರ್ಗಿಡುವರ ಎರಡ ಬಂದಿರಿ ಏನ್ ಕಟ್ಟು ಮಂತು ನಾವಂದು ಕಟ್ಟು ಮಂತನ ಪೂಪುಂಡತ ವನಿತಾ ಇಜ್ಜೆರತ ಅಂಚ ಏಲ ಪೋಪುನು ಹೌದಾನಂಚ ಓಕೆ ಬಾಯ್ ಕ್ಯಾರ್ ಪೋಪುನು ನೆಟ್ ಖಾಲಿ ಆಪುನ ಅಂದ ಮಾರ 50% ಖಾಲಿ ಸೋಬಕ್ಕ ಈ ಅಕ್ಕ ಪಡ್ದಂಚ ವನಿತಕ್ಕ ಇಜ್ಜಿಂದ ಏಲ ಇಜ್ಜೇರು ರೀಚಾರ್ಜ್ ಮಲ್ಪಿ ಅಂದ್ ರೀಚಾರ್ಜ್ ಎಂಚ ಮಲ್ಪುನಿಯ ಯಾಕೆ ಬ್ಯಾಕ್ ಪೋಡ್ದು ಮಲ್ಪರ ಆಪುಂಡ ಬ್ಯಾಕ್ ಪೋಂಡ ಪೋಪು ಜನಡೆ ಅಲ್ಲ ಚಿಂತಿಸದೆ ಡೇಟಾ ಬಳಸಿ ಏಕೆಂದರೆ ಈಗ ನೀವು ಯಾವುದೇ ಹೆಚ್ಚು ಶುಲ್ಕವಿಲ್ಲದೆ 1 GB ಡೇಟಾ ಲೋನ್ ಪಡೆಯಬಹುದು ಡೇಟಾ ವ್ಯಾಲಿಡಿಟಿ 1 ದಿನ ಪಡೆಯಲು ಡಯಲ್ ಮಾಡಿಗೆ ಅಂಡ್ ಪೋಪುಜ ಟಾಪ್ ಅಪ್ನೊಂದಿಗೆ 1 GB ಗಡು ಪಡೆಯಿರಿ 50% ಅಲಾಟೆಡ್ 33 ಪಾಡುಗೆ ಒನ್ನ ಕ್ರಶ್ಗೂ ರೆಸ್ಪೆಕ್ಟ್ ಕೊಡ್ದಕ್ಕ ಪಂದಲೆಪ್ಪುನಿ ಈ ಮೊಲನೆ ಇಂಚತುಪ್ಪ ಸೋಪಾನು ಈ ವನಿತ ಅಂತ ಉಂಡ ಈ ಸೋಪ ಬರ್ಚಿ ಎಂಕ್ ವನಿತ ಅವನ್ಪ ಅಜ್ಜಿ ಮಂಡೆ ಈ ವನಿತ ಅಂತ ಉಂಡ ಎಂಕ್ ಸೋಪ ಕ್ರಸ್ ಬರ್ಚಿ ಎಂಕ್ ವನಿತ ಕ್ರಸ್ ಆಪುಣು ಅನ್ಪನ ಅಂದು ಅತ ವನಿತ ಅತ ಶೋಭಾ ವನಿತರ ಪಂಡು ಡಿ ಬಿ ಪಾಡ್ರೆ ಪಿಕ್ಚರ್ದ ಹಿಂದಿ ಪಿಕ್ಚರ್ದ ಹೀರೋಯಿನ್ ಆಲು ಬಾಂಬೆಡುಪುನ ದಂಚ ಏರು ಬತ್ತುಂಡಲ್ಲ ಇಂಕ್ ಸೋಪಕ್ಕನೇ ಯಾರು చెడ్డ కథ నిన్న ಅಜ್ಮಂಡೆ ಇತ ಪೋಪುದು ಇಟ್ಟು ಪಾಟರಿ ಎರಡ ಪನ್ಪುನು ಶೋಭಾ ಬಿನ್ನೆರು ಒಲ್ಲೇರು ಶೋಭನ ಬಿನ್ನೆರು ಒಲ್ಲೇರಿಗೆ ಪ್ರಕಾಶ್ ಕೇನಿ ಸಿಪ್ಪುದಾರೆ ಮಾಲುಂಡೆ ಓ ದೀಪಕ್ ಮಾರಾಯ ದೀಪಕ್ ಆಯೋ ದೀಪಕ್ ಮಾರಾಯರೆ ಆಯ್ ದೀಪಕ್ ಬಿನ್ನೀರ್ ಬರ್ಪೇರ್ ಇತ್ತೆ ವೆಯ್ಟ್ ಮಲ್ಪಿ ಆದ ಮುಟ್ಟೆ ಪೋಪೆನ ಅಂದಿ ಆ ಕರ್ಮ ಏರಡ ಪನ್ಪು ನಿಂದು ಗೊತ್ತಾಪುಜತ ವಿಸ್ಕಿಂಡೆ ಅಜ್ಜಿ ತಿಂಡ ದಾದಾಂಡಲ್ಲ ಪಂತು ವನಿತ ಬತ್ತಲ್ಲ ಹೀಗೆ ಓ ವಿಸ್ಕಿ ವನಿತಾ ಎಂಕತ ನೆರ್ಪು ನಾವು ಪನ್ನೆ ಬೀಜದ ಉಂಡು ಅವ ಪಂಡ ಬ್ಲೆಂಡರ್ ಸ್ಪ್ರೇಡ್ ವಿಸ್ಕಿ ಎಂಗ್ಲಿಗೆ ಮಾತ ವನಿತಕ್ಕಂತೂ ಓಡು ದಾಯಗ್ಗೆ ವನಿತೆಗೆನ್ನು ಶೋಭಗೆನ್ನು ದಾಯಗಂದು ನಮ್ಮ ಇನ್ಸ್ಟಾ FPG ಸೋಡಿಪಿ ಪಾಡ್ಲೆ ಎಂಕ್ ಮರತಿದ್ದು ಎನ್ನ ಫೇಸ್ ಅಂದ್ಯ ವನಿತಾ ಹೊರ ಒಂಜಿ ಫೋಟೋ ಪಾಡ ಎಂಕ್ ಪೂರ ತೂಪ ವನಿತಕ್ಕ
ಮುಂಬೈ ಓಲೀರ್ ಓಪನ ಅನ್ನ ಬೀಜದ ವಿಸ್ಕಿ ಉಂಡುಗೆ ಅಲ್ಲೇ ಇರೇ ಬೀಜದ ವಿಸ್ಕಿ ಉಂಡು ಬೋಡ ಅನ್ನ ಉಸಾರಾರ್ ದೆಪ್ಪು ಬೀಜದ ಹೀರೆ ಬರಲಿ ಮಾರ್ರೆ ಶಿಪ್ಪುಡು ಮನಸ್ಸು ಪೂರ ಎಂಚ ಮಾತೆರ್ಲಕ್ಕನೆ ಮನಸ್ಸು ಮಲ್ಪುನಿ ಇತ್ತ ಯಾನ್ ಎಂಚ ಎಂಕ ನೆಟ್ಟು ಪಾಡ್ಪೋಡತ್ತ ಎಡ ಪಾಡ್ಪವನು ಒಂದು ನಿಮಿಷ ಯಾನ್ ಬೊಕದಾದಗೆ ಯಾನ್ ಮುಂಬೈಡ್ ಜಾಬ್ ನಾಡೊಂದು ಉಪ್ಪುನ ಟೈಮು 7 ಮಂತ್ ಇತ್ತೆ ಅವ ಅಂಚ ಶಿಪ್ಪುದಾರ್ ಮಾಲ್ಕೂರ್ ಪೂಜೇರಿಗೆ ಬೊಕ್ಕ ಅವು ಬರೀ ಸೋಕಾಪುಣಿ ಅಂಚ ಬಾವು ಬೀಜದ ಕುಕ್ಕಿಂಗ್ ಮಲ್ಪುನಿ ಡೈಲಿ ಮಟನ್ ಚಿಕನ್ ಉಪ್ಪುಂಡು ವೆಜ್ಜಿಗೆ ಆಪ್ಷನ್ ಕಮ್ಮಿ ಇಂಕುಪತ್ತದ ಏಕಪಾತ್ರ ಅಭಿನಯ ಬೀಜದ ಹೀರೆ ಪರ್ಲಿ ಯಾವುದಾದೆ ಅಂಚ ಬಂಡ ಬೀಜದ ವನಿತಕ ಎಸ್ಕೇಪ್ಗೆ ಗೋವಾಡು ಎಡ್ಡೆ ಮಾಲುಂಡು ಅಂಚನ ಅಡೆಗೆ ಪೊಯ್ ರೆಡ್ ಕುಕ್ಕುಲ್ಲೇರು 12 ಜನ ವಿಟಮಿನ್ ಅದೇ ಮಾರ ವಿಟಮಿನ್ ಸೊ ಒನ್ ಕುಕ್ ಸರಿ ಓಕೆ 15 ಜನ ಇಂಡಿಯಾದ ಸೊ ಒನ್ ಕುಕ್ಕು ಇಂಡಿಯಾದ ಕುಕ್ಕತ್ ಗೋಂಕು ಉಲ್ಲೆ ಇರೆಗ್ ಬೋಡ ಎಂಕ್ ಬರ್ಚಿ ಎಂಕ್ ಬೀಜದ ಬರ್ಚಿ ನಾನ್ ವೆಜ್ ಡೈಲಿ ವೈಟನ್ ಬೀಜದ ಈರು ಪರ್ಪುಜರ ಬರತ್ತೆಕ್ಕ ಬೀಜದ ಬಣ್ಣದಾದೆ ಅತ್ತಾಯ್ಜಿ ಗೋಂಕುದ ಪೊಂಜೋಗು ಕೊರ್ಲೆ ವಿಟಮಿನ್ ಹತ್ತಿಗೆ ನಟ್ಟುವುದು ಮರು ಬಾ ದೇವರೇ ಗಂಗಸರದ ಬೀಜ ಗಂಗಸರದ ಬೀಜನ ಬೀಜದ ಬಂಡೇರಾರ್ದ ಅದನ್ನು ಗೊತ್ತಿಜ್ಜಿ ಗೋಂಕುದ ಎಂಕ ಬರ್ತಿ ಬರ್ಪುಜಿ ಬೀಜದ ಪಾಯಸ ಪಾಡ್ನ ಬೀಜದ ಇಂದುವ ಗಂಗಸರದ ಗೋನಸರ ಹೋಗ್ತದೆ ಗೋನಸರ ಆ ಜನ ಪರ್ತೀನಿ ಮುಂಕುಬಿಟ್ಟ ಐಕ್ಯ ನಮ್ಮನ್ನ ಪಾತಿರ್ನು ಗಂಗಸರ ಗೋನಸರವಲ್ಲ ಗಾನಸರ ಇರಿಗೆ ಇತ್ತೆ ಗೊತ್ತು ಎಂಚ ಗೊತ್ತು ದೀಪ ಕಡೆಗೆ ಏನು ಶೋಭ ಇರಿಗೆ ಗೊತ್ತಿಜ್ಜ ಯಾನ ಪರ್ಪುಜಿ ಎನ್ನ ಕ್ರಶಿಗ್ ಇಷ್ಟ ಇಜ್ಜಿ ಅವು ಪೂರ ಬೋಕುದ ಗಂಗಸರನ ಆಚರದ ಆದ ಮಾರ ಪರ್ದು ಮಂಟೆ ಕಂತ ಚೇರಿಗ್ಲ ಸರಿ ಇಜ್ಜೀರಿ ನೀ ಏರ್ಲ
ಎಲ್ಲ ವನಿತಕ್ಕ ಒಟ್ಟಿಗೆ ಪಿಕ್ದಿದ ಅವೇನು ಪಾಡುವೆ ದೀಪಿ ಪಾಡ್ಲ ಗಂಗ ಎನ್ನಿ ಅವೆಂಚ ಗೊತ್ತು ಪಂಡ ಎನ್ನ ಪಪ್ಪಗು ಬಾರು ಓಲ್ ಪಂದು ಕೇನೊಡ್ಚಿ ಪನ್ಪುಡ್ಚಿ ಯಾನ್ ಕೇನ್ವೆ ಓಲ್ ಮಾರೆ ಬಾರು ಈ ಪಲ್ನ ಯಾನ್ ತೂಪೆ ಓಲ್ ಪಂಡದು ಪಪ್ಪ ಒಲ್ಲೆರ ಬಾರು ಕುಡ್ಲದ ಗೋಂಗುತಾಗಂಗ ಸರ ಸೋಬಾಗ ಗೊತ್ತುಂಡು ಬಾರುಂಡಿಗೆ ಪೊದ್ ಕುಲ್ವಾರ ಬಾರಡು ಇವಿ ಎಂಗ್ ಪರ್ಪು ನಕ್ಲೇನು ತೂವರೆ ಆಪುಜಿ ಅಲೆ ಪರ್ಪು ನಕ್ಲೇನು ತೂಂಡ ಆಪುಜಿ ಒಲ್ಪ ಬಾರು ದೀಪಕ್ ಬಾರ ನಮ್ಮ ರೆಡಿ ಕುಲ್ಲರೆ ಆ ರೆಡಿಯುಲ್ಲ ಇತ್ತ ಬರ್ತದ ಕುಲ್ಲರೆ ಖಾಲಿ ಪರ್ಪು ನಕ್ಲೇನೆ ಎಂಕ್ ತುಂಡ ಆಪುಜಿ ಅಂದ್ ಕಲಿ ಪರ್ಪು ನಕ್ಲೆನ ಮೊಲ್ಲ ಈ ಪರೋಡಿಯ ಬಿಯರ್ ಪರೋಡು ಗೊತ್ತಾನ ಎಡ್ಡೆ ಜೀವಾಗು ದೀಪಕ್ ಬಾರ್ ಕೃಷ್ಣಾಪುರ ಅವೇನ ಬಂಡಿನಿ ಎಂಕ್ ಬಾರು ಉಂಡು ಪಪ್ಪಾಗ ಓಲೊಂದು ಕೇನೊಚ್ಚಿಂದು ಬನ್ನಿ ಕರಿ ಓ ಬನ್ಪುನಿ ನಮ್ಮ ಪರ್ಪುನಿಚ್ಚ ಯಾಂ ಬಿಯರ್ ಮಾತ ಪರ್ಪುಜಿ ಬಾರೆ ಪರ್ಪುಜ ಎಂಕ್ ಬರ್ಚಿ ಯಾಂ ಪರ್ಪುಜಿ ಶೋಭಕ್ಕಗೂ ಪರ್ಪುನ ಇಷ್ಟ ಇಜ್ಜಿ ಸೊ ಯಾನ್ ಪರ್ಪುಜಿ ಅಮ್ಮೆರಡ ಬಾರು ಸೇಲ್ ಮಲ್ಪೆರೆ ಪನ್ಪೆ ಶೋಭಕ್ಕನ ವಿರೋಧ ಯಾನ್ ಪೋಪುಜಿ ಅಂದನ್ನಗೆ ಪರೋಡು ನಲಿಪೊಡು ಅತ್ತ ಮಾರ ದೀಪಕ್ ದಾದ ಐಕ್ ಬಾಬುಂಡಿ ಎಲ್ಯ ಶೋಭಕ್ ಬಾಬುಂಡಿ ಎಲ್ಯ 5 ವರ್ಷ ಬಾಬುಂಡು ನನ್ನತ್ತೆ ಕುಡೊಂಜಿ ರೆಡಿ ಆವು ಬಂಡ್ರೆ ಆಪುಜಿ ನಾನೊಂಜಿ ಪೊನ್ನಾಪುಂಡಲೆ ಅಂದನ್ನ ಪರೋಡಲಿ ಪರೋಡು ಬುರೋಡು ಏರ್ಲೆಜ್ಜಿ ಈ ಜನಂಜಿ ದಾಯಿಗೆ ಇಂಚ ಮನ್ಪುಂಡು ಹಿಂಗೆ ಗೊತ್ತಾಪುಜದ ಒಳ್ಳೆದು ಮಾರ್ರೆ ಓಕೆ ಟಾಟಾ ಬಾಯ್ ವನಿತಿಜ್ಜಲ್ ಅರೆಗವಿ ಬೇಜಾರಾಯಿನಿ ಆರಿತ್ತ ಬರ್ಪೆ ಅಂದ್ ಪೋಯಿನ್ ನನ್ನ ಸುದ್ದೇಜ್ಜಿ ಪೊಪ್ಪಡ ಇನಿಯೇ ಬನ್ಪೆ ಬಾರ್ ಸೇಲ್ ಮಲ್ಪೆರೆಗೆ ಏರ್ಲೆಜ್ಜರಿಗೆ ವನಿತಕ್ಕ ಇರ್ ಮೆಸೇಜ್ ಮಲ್ಪಿ ಇಂಕ ಅಜ್ಜಿ ಬೋಡು ಅಲೆಗೆ ದೀಪಕ್ ಬರ್ಚಿ ಅಜ್ಜಿ ಬೋಡ್ಗೆ ಪಾತೆರೆ ಏರ್ಲೆಜ್ಜಿ ಬತ್ತೆ ಏ ದೀಪಕ್ ಓಲಿಯ ಬಾರ ಅಮ್ಮೇರ್ನ ನಿಖಲ್ ಉಪ್ಪು ಮಂಜೂರಾತ ಬೊಕ್ಕ ಬಾರೋಲುಂಡು ಇತ್ತೆದ ಕೆಬಿಕುರ್ನಿ ಏರ್ಲೆಜ್ಜೇರು ಅಲ್ಲ ಈ ಜನ ಸ್ಟಾರ್ಟ್ ಅಂತ ತರಕಾಯಿ ದಿಯರ ಆರೀರೆಗೆ ಏರ್ಲೆಜ್ಜೇರು ವನಿತಕ್ಕ ಯಾನ್ ಕೋಪ ಓಕೆ ಉಲ್ಲೆ ಬಾರ್ ವನಿತಕ್ಕ ಮುಂಬೈಡು ಓಲು ಬೊಂಬೈಡು ಯಾನ್ ಬನ್ನ ಮಲ್ತಿಜಾರ್ ಪಂಡ ಅಲ್ಲ ವನಿತ ಉಲ್ಲೇರಿಗೆ ಅವಕ್ಕೆ ನೋಡ್ಚಿ ಈ ಮೆಸೇಜ್ ಬೊಕ್ಕ ವೈರಲ್ ಆಂಡ ಅಮ್ಮೇರ್ನ ಬಾರ್ಲ ಫೇಮಸ್ ಅವು ಎಡ್ಡೆತ್ತ ಫೇಮಸ್ ಆಂಡ ಮಾತೆಲ್ಲ ನಾಡು ಬರ್ಪೇರು ಮಾರ್ರೆ ಮೇರಾರ್ನ ಲೈವ್ಡು ನಮಗೆ ಪೋಪೇರು ಮಾರ್ರೆ ಪಾತೇರ್ವೇರು ಅನ್ನೊನ್ನ ಇನ್ಸ್ಟಾಡ್ ಬನ್ ದೀಪಕ್ ಲೈಕ್ ಡನ್ ಅಕ್ಕ ಗುರುಪ್ರದಿ ಲೈಕ್ ಡನ್ಗೆ ಥ್ಯಾಂಕ್ ಯು ಅಕ್ಕ ನಮಸ್ತೆ ಎಂಚೊಲ್ಲರಿ ಅಬ್ಬೋ ಯಾನ್ ಸೌಖ್ಯ ಈರೆಂಚೊಲ್ಲರು ಭಾರಿ ಅಪೂರ್ವ ಮಾರೆ ಕೋಡ ಬೇಜಾರತೆ ಯಾನ್ ಸೌಖ್ಯ ಅಂದೆ ಥ್ಯಾಂಕ್ ಯು ಬೊಕ್ಕ ಎನ್ನಲ್ಲ ಅಪ್ಪ ಗೊತ್ತಾವು
ಮಂಡೆ ನಿನ್ನ ಒನಸ್ಸು ಮಲ್ತಾರ ಎನ್ನ ಒನಸ ಆಂಡಿ ಇರ್ನಾಡ ಒನಸು ಎನ್ನ ಒನಸ ಅದು ಕರೊಂದು ಬತ್ತು ನಾನು 7:45 ಮನ್ಪೆ ಒನಸು ಬೇಗ ಒಂಜಿ ರಡ್ಡು ಉನ್ಪೆ ಆಯ್ತು ಬಕ್ಕ ಉನ್ಪುಜಿ ಎನ್ನ ಒನಸು ಆತಿಜಿ ದಾನಿ ಲೇಟ್ ಗಂಟೆ ಎನ್ಮರ ಕರಿಂಡತ ಲೇಟ್ ದಾನಿ ಪತ್ತಾಂಡ ಅನ್ನ ಒಲ್ಲರಿಯೇ ಆತು ಬೇಗ ಮನಸ್ಸು ಹಾಂ ಬೇಗ ಮನ್ಪುಂಡು ಯಾನ ಪಂಡ ಪೋಪೆ ಟಾಟಾ ದೀಪಕ್ ಈಚಡ ಪನ್ಲ ಓಲೊಂದು ಅಕ್ಕ ಎಂಕ್ ಲವ್ಲಾ ಇಜ್ಜಿ ಓಲಾ ಇಜ್ಜಿ ಪಾಪ ಪಾಪ ಮಾರ ತೂಲ ದೀಪಕ್ ತೂಲ ಅರೆಗ್ ಲವ್ಲೆಜ್ಜಿ ದಾಲೆಜ್ಜಿ ನಿಕ್ ಬೋಡ ನಿಕ್ ಪನ್ಪ ಮಾರಾಯ ಆಂಟಿ ನಕ್ಲೇಂ ಪಾತಂದು ಎಂಕ ಅಲ್ಲ ಕ್ರಸ್ ಅಂಡು ಮೊಲ್ಡ ಕ್ರಸ್ ಅರೆಗೆ ಏರ್ಲೆಜ್ಜಿ ಇರಲೈವದು ಆಯ್ಜಿ ಬೊಕ್ಕ ಎನ್ನ ಮನಸ್ಸು ಅದ್ದ ಒಕ್ಕನ ಮನಸ್ಸು ಅರೆ ಆ ಜನಕ್ಕೂ ಅರ್ಜೆಂಟ್ ಆ ದೀಪಕ್ ಪೋಯಿನೆ ಎಂಕೊಂಜೇ ಕ್ರಶ್ ಶೋಭಕ್ಕ ಅವೇ ಬನ್ನತ ಈ ಆಂಟಿಲ ಕತ್ತ ಆಂಟಿಗೆ ಕಂಡುಪಾಡು ಮಾರಾಯ ಅವಳು ಪಾಪ ಆ ಜನಕ್ಕೆ ತುಲ ಗುರು ಪ್ರದಿಗ್ ಅರೆಗೆ ದಾಲೆಜ್ಜಿಗೆ ಅಕ್ಕ ಪಂಡಿದಾದ ತಪ್ಪ ಶೋಭಾ ಅಕ್ಕ ಎಂಕ್ ಲವ್ ಪಂಡ ಅಲರ್ಜಿ ಬರ್ಚಿ ಲವ್ ಮನ್ಪುರ್ಚಿ ಅಲರ್ಜಿ ಜಾಸ್ತಿ ಅವು ತವರಿಗೆ ಬಾ ತಂಗಿ ಆ ಅಣ್ಣ ದೀಪಕ್ ಆ ಮೋಕೆಡೆ ಆಯ್ ಪನ್ಪುಂಡು ಕ್ರಶ್ ಪಂಡದ್ದು ತಂಗಿಗೆ ಮಾತ ಕ್ರಶ್ ಪನ್ವಲಿ ಶೋಭಾ ಆಂಟಿ ಆಯ್ರ ಬಾಬಜ್ಜ ಒಂಜಿ ಎಲ್ಯ ಮದುವೆ ಬಕ್ಕ ಬಾಲ್ಯ ಓಡ ಅವಂದೆನೆ ಗುಳ್ಳಡಕೆ ಕಿಲಿ ಕರೆಮಣಿ ಪೂರಿ ಬೊಕ್ಕ ಆ ಆಂಟಿಯೇ ಕೆಕ್ಕಿಲಿ ಕರೆಮಣಿ ಪೂರಿ ಬೊಕ್ಕ ಆಂಟಿಯೇ ಅತೆ ಶೋಭಾ ಆಂಟಿ ಅಲ್ಲ ಕೋಪತ್ರಲೆಗ್ ಸೂಪರ್ ಥ್ಯಾಂಕ್ ಯು ಗುರು ಪ್ರಕಾಶ್ ಅವು ತೂಲ ಮೋನೆ ಕೆಂಪಾತಿನ ಆಂಟಿ ಬಂಡಾರ ತಂಗಿ ಅತ್ತು ಶೋಭಕ್ಕ ಕ್ರಶ್ ಅಂದ ತಂಗಿ ಆತ ಶೋಭಾ ಆಯ್ತು ನೀನದು ಎಲ್ಲಿಯನ ಅದಕ್ಕೆ 27 ತಲೆಗೆ ಆತಜಿ ಆಂಟಿ ಪುಲಿ ಪೇರು ಆಂಟಿ ಬಂದಿದ್ದ ಅದಕ್ಕೆ ಆದ ಬಾರೆಯ ಶೋಭಾ ಕ್ರಶ್ ಅಲ್ಲ ಖಂಡನೆ ತೂವೋಡು ಮೆಸೇಜ್ ಏರ್ನ ಶೋಭಾನ ಕೈತಲ್ಲುಲ್ಲೇರಿಗೆ ಆಯ್ತಾ ತೂವೋಡಾರು ಅದಕ್ಕೆ ಗೊತ್ತಾವು ಶೋಭಾ ಖಂಡನೆದುರು వచ్చి ಅನಜ್ಜಿ ಶೋಭಾ ವನಿತ ಅಜ್ಜಿಗೆ ಅಲ್ಲ ಡಿ.ಪಿ ಪಾಡ್ರೆ ಪಲ್ನೆ ಅಜ್ಜಿ ಏರಿ ಗುಜ್ಜಿ ಏರಿದು ಗೊತ್ತಾಗ ಭಾರತಕ್ಕ ಹೇಟಿವ್ ಎನ್ನ ಕ್ರಶ್ಗೆ ಹಂಚ್ಕೊಂಡು ಈರೆ ಬಂದತ್ತ ಆಂಟಿ ಬಂದು ಬೊಕ್ಕ ದಾದ ಬಂದ್ಪುನಿಯ ಆಂಟಿ ಬಂದಂದು ಬೊಕ್ಕ ದಾದ ಬಂದ್ಪುನಿ ಮನೆ ತಕ್ಕ ವನಿತ ಓಲಲ್ ವನಿತ ಅಜ್ಜಿಗೆ ಯಾನ್ ಸಂತೂರ್ ಮಮ್ಮಿ ಅಂದಾಲ್ ಸಂತೂರ್ ಮಮ್ಮಿ ಅರ್ಥ ಅಂಡ ದೀಪಕ್ ಅವು ಸಂತೂರ್ ಮಮ್ಮಿ ಟೀಚರ್ ಅವು ಗೊತ್ತಾಡತ್ತ ಟೀಚರ್ ನಕ್ಲೇನ್ ಚೊಪ್ಪಿರಂದು ಅತ್ಯ ಶೋಭಾ ನಿನ್ನ ಕ್ರಶ್ನ ಬಾರ್ ಮಲ್ಲುಂಡದ ವನಿತಾ ಸಂತೂರ್ ಮಮ್ಮಿಗೆ ಕ್ರಶ್ನ ಬಾರ್ ಮಲ್ಲುಂಡದ ಎಡ್ಡೆ ಇನ್ಕಮ್ ಉಂಡಾಯ್ತು ದೀಪಕ್ ಅಕ್ಕ ಯಾನ್ ರೆಡ್ ವನಸ್ಸು ಮಲ್ತು ಬೇಗ ಬರ್ಪಿ ಓಕೆ ಬಡವ ಕಟ್ಟೋರು ಚಾವೆ ವನಸ್ಸು ಮನ್ಪುಲೆ ಬೇಗ ವನಸ್ಸು ಮನ್ಪುಲೆ ದಾಯ ಬಂಡ ಬಕ್ಕ ಗ್ಯಾಸ್ಟ್ರಿಕ್ ಆಪುಣಿ ಯಾನ್ ತೂಲೆ 8 ಗಂಟೆಲ್ಲ ಆಪುಜಿ ವನಸ್ಸು ಮಲ್ಪನಾಗ ಬೇಗ ಉನ್ಪುಣಿ ಯಾನು ಅಂದ್ಯ ಶೋಭಾ ಇನ್ಕಮ್ ಉಂಡ್ಗೆ ಮಾಲ್ದ ಸುದ್ದಿ ಬರ್ಚಿಗೆ ಆಯ್ ಮಾರ್ರೆ ಪನ್ಪುಂಗೆತ ಪಪ್ಪಡ
ಆಮೇಲೆ ಬಂದು ಬಾರ್ ಮಾಡ್ಬಾರ್ದು ಪೇರ್ದ ಅಂಗಡಿ ದೀಲ ದೀಪಕ್ ಒಂಜಿ ಪೇರ್ದ ಅಂಗಡಿ ದೀರ ಬಂದ ಬಂಡ ಪೇರ ಅಂಡ ಲಾಲ್ ಕೊನಪ್ಪ ಶೋಭ ಅಂಗಡಿ ಬರ್ತದೆ ಏರ್ಲ ಇಜ್ಜೇರಿ ಪ್ರಕಾಶ್ ದಾನೆ ಆರು ಅನ್ನು ಅನ್ನು ಅಮ್ಮೀನ್ ಬರ್ತದೆ ತರಕಾಯಿ ದಿನ ಅಂಜು ಮಗ 2 ಜನಕ್ಕೆ ತರಕಾಯಿ ಒಂದು ಏರ್ಲ ಇಜ್ಜೇರಿ ಉಂಡು ಅರೆಗೊರ ಫುಲ್ ಕೊರ್ಲೆ ಮಾರ್ರೆ ಏರೆಗು ಶೋಭಗ ಅವಸ್ಥೆ ಅದ ಕೊರ್ಪುದ ಮಾರ ಮಾಲ್ ಮಾಲ್ ಮಾಮಿ ಕುಂಜಿ ಮಾಮ ಗೋಡು ಮಾಮಿ ಕುಂಜಿ ಮಾಮಿ ಗೋಡು ನಿಕ್ಲಿಗೆ ಮಾತ ಜೋರು ಮಲ್ಪೆರೆ ಎನ್ನ ಅಜ್ಜಿ ಬರೋಡು ಅಜ್ಜಿ ಪಾಪ ಹತ್ತಿನೇ ಅಜ್ಜಿ ಮಾರೆ ನಾನು ಹಿರೇಗ ಬೋಡಾದ ಪೊಪ್ಪದ ಪಂಪೆ ಬಾರ್ಸೇಲ್ ಮಂತ್ ಕ್ಯಾಂಟೀನ್ ದೀವರೆ ನಿಕ್ಲೆಗೆ ಸರಿ ನೆರ್ಪೇರು ಅಜ್ಜಿ ಬರಾಡು ಲೋಕಲ್ದ ಮಾಲ್ಕೊಲ್ಲೆ ಸೋಬಾಗ ಅಜ್ಜಿ ಕೂತುಂಡಿಗೆ ಡಿಸ್ಕೋ ಡ್ಯಾನ್ಸ್ ಅಜ್ಜಿ ಅಂದ ಮಾರ ಪಾಪ ಎಕಡೆ ಬತ್ತಿತ್ತೇರು ಅತ್ತ ದೀಪಕ್ ಇತ್ತ ಈ ಇಂದು ಪಾತೇರು ನತ್ತ ಅಜ್ಜಿ ಇಪ್ಪನಾಗ ಮೀನಿ ಪಂತೊಂಡಿಕ್ಕ ಅಜ್ಜಿ ಒಂಜೊಂಜಿ ಕೌಂಟ್ ದಕ್ಕುದು ಮಾತ್ರ ಸತ್ಯ ಅವು ಏರಿಗೆಲ್ಲ ಬಿಡ್ಪುಜಿ ಏರಿಗೆಲ್ಲ ಬಿಡ್ಪುಜಿ ಅವ್ರು ಎದುರು ದಾದದ ಪಂಪಿರು ಆರು ಈ ಶೋಭಡ ಬನ್ನ ಪಂತು ಆರು ದಾದ ಪಂಪಿರು ಕೂತ್ರು ಆರು ನೊಂಜೆ ಡೈಲಾಗ್ ಶೋಭದಾಯ ಮಗ ನಿಕ್ಕಿ ಯಾನ ಪೂಜ ಎನ್ನೊಟ್ಟು ಬಲ ಪನ್ಪುಂಡು ಅಜ್ಜಿ ಪಾಪತ ಹತ್ತಿಜ್ಜರ್ ಗ್ಯಾರಂಟಿ ದೀಪಕ್ ಬಂತು ನಿಕ್ಕ ಶೋಭದಾಯ ಮಗ ಯಾನ ಪೂಜ ಎನ್ನಲ್ಲೇ ತಪ್ಪು ಜನಲ್ಲೇ ಆನಿವರೆಗೆ ಅಂಚನೆ ಬಂತಿಂಚಿದ ಅಜ್ಜಿ ಆಗಿರ್ತೀನಿ ಐಕ್ ಪನ್ಪಿನಲ್ಲ ಅಜ್ಜಿ ಪಾಪತ ಹೆಂಗೆ ಅಜ್ಜಿ ಬೋಡು ಉಂಡು ಯಾಕಂದ್ರೆ ಬತ್ತೇನೆ ರಡ್ಡು ಉಂಟು ಒಂದು ಪೋಂಡು ಮಾರ್ರೆ ಬಕ್ಕ ಸುದ್ದಿ ಅಜ್ಜಿ ಓಕೆ ಅಪ್ಪಗ ಯಾನ್ ಪೊಪ್ಪೆ ಟಾಟಾ ದಾನೆ ಪೊಪ್ಪುನ್ ಟಾಟಾ ಎನ್ನ ಪುಲ್ಲಿ ಪಂತು ಯಾನ್ಲ ಸೋಬಕ್ಕನ ಯಾನ್ಲ ಸೋಬಕ್ಕನ ಸಾಬುಡ್ ಸೋಬಕ್ಕನ ಸಾಬುಡ್ ಪೂಜಿ ದಾದ ಬಿಡ್ ಪೂಜ ಡಿಸ್ಕೋ ಡ್ಯಾನ್ಸ್ ಮಲ್ಪುಲೆ 90 ಬರ್ದು ವನಿತಕ್ಕ ಲಕ್ಸ್ದಾನ್ವೇನಾ ದಾದ ಓವಿಯ ಲಕ್ಸ್ ಆ ಲಕ್ಸ್ ಬಣ್ಣ ಮೂಲ ದಾದ ಬಂದು ಲಕ್ಸ್ಗೆ ಆಯ್ಕೆ ಮಗನೇ ಬದಾರ ಲಕ್ಸ ಅದೇ ಶೋಭಾ
ಯಾ ಮ್ಯೂಟು ದೀತಿನ ಅಂಚಿ ದಿಂಚಿ ಬತ್ತ ಐಕ್ 4 hours old ಡ್ಯೂಟಿ ಫೋರೆ ಉಂಡು ಸೊ ಪೋಪುನಿ ಓಕೆ ಬಾಯ್ ಓಲರ್ ಮಾತಾ ಟಾಟಾ ತಿಕ್ಕಗ ಬಾರೆತಕ್ಕ ವನಿತಕ್ಕ ನನ್ನ ಟಾಟಾ ಸೋಬಕ್ಕ ಮಿಸ್ ಯು ಗುಡ್ ನೈಟ್ ಟು ಆಲ್ ಇದನ್ನ ದಾದ ವಾಗ್ ವನಿತಕ್ಕ ನಿದ್ರೆ ಮ್ಯೂಟು ಓಯ್ ಈ ಪೊಂಜೋಗ ದಾದ ಆತು ಇಜ್ಜ ಪಿದ್ದ ಇದಿಲ್ಲ ಪಿದೇಳ್ದಾದ ಉಲೆ ಬಲ ಮ್ಯೂಟ್ ದೆತ್ತಯಾನು ದೂರ ಪಿದ್ದಾಡ್ನಿ ವನಿತಾ ನಾನು ಪಿದಾಯ ಬತ್ತುಕುಲ್ಲು ಲೈಡಿತ್ತಾಯ್ತಾ ಆಯ್ಕೆ ಪಿದಾಯ ಬತ್ತುಕುಲ್ಲಿ ನಾನು ಎಂಕು ಕರೆಕ್ಷನ್ ಉಂಡು ಮಾರ್ರೆ ಮಲ್ಪು ಬಾಯ್ ಬಾಯ್ ಇಂಕ ದಾದನ ಬಸ್ತು ತಲೆಪೇನೆ ಪಿನ್ನಿ ಪೂರ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಕರ್ಮ ಎಲ್ಲ ಬೇರಿ ಬೊಡಿ ಪಾಪ ಜೋಗ್ಲಿಗೆ ಹಾಕಿರ ಬಲ್ಲಿ ಏರ್ಲಿ ಹೆಚ್ಚಿರ್ ಬಕ್ಕ ಎಂಕ್ಲೇರು ಏತು ದೊಂಡನ ಅಣ್ಣನ್ನೇ ದೂರ ಪೋಯಿರು ಅರ್ ಪೋಯಿನಿ ಬೇಲೊಂಡಿಗೆ ಬರ್ಚನೆ ಬರ್ಚನೆ ಪೆಗ್ಗ ಪಾಡ್ರೆ ಪೋಯಿರಾ ಗೊತ್ತಿಚ್ಚಿ ಓಡಿ ಪೋயிருಂದಾರ್ ಬರ್ತ್ಡೇ ಉಂಡು ಒಂಜಿ ಓಲ್ಪ ಏರ್ನ ಬರ್ತ್ಡೇ ವನಿತ ಬರ್ತ್ಡೇ ಟು ಯು ಬರ್ತ್ಡೇ ಟು ಯು ಬರ್ತ್ಡೇ ಒಲ್ಪ ಬರ್ತ್ಡೇ ಅಲ್ಪ ಉಲ್ಲನಾ ಬರ್ತ್ಡೇ ಪಾರ್ಟಿ ಉಂಡಾ ಬರ್ತ್ಡೇ ಉಂಡಿಗೆ ಏರ್ನ ಬರ್ತ್ಡೇ ಹೆಂಗುಲ್ಲ ಬರುಡಾ ಪ್ರಕಾಶ್ ಇರ್ ಬೊಂಬೈ ಪೋಬರಾ ಓ ಶೋಭಾ ಆ ಶೋಭಾ ಬಲಿ ಗಮ್ಮತ್ತುಂಡಾ ದಾನೆ ಎನ್ನ ಓ ಇದ್ನಲ್ಲ ಏರಿಯಾ ಮುಂಬೈದಾರ ಇಲ್ಲ ಅಂಚನ ಪೋದು ಬಲ್ಲೆ ಬರ್ತ್ಡೇ ಯಾನ್ ಮಲ್ಲ ತಿನೇ ಮುಂಬೈಡು ಅಂದ ಉಲ್ಲೇರ ಪೂರ ಫ್ಯಾಮಿಲಿ ಅವಲೇ ಮುಂಬೈಡ್ ಇರ್ನ ಅಂದೆ ఇది ఫ్యామిలీ ఎవరు చెప్పునా అందే
ಎನ್ನ ಫ್ಯಾಮಿಲಿ ಉಡುಪಿಡು ಇಪ್ಪುನು ಇದನ್ನೆಲ್ಲ ಫ್ಯಾಮಿಲಿ ಉಡುಪಿಡ ವನಿತನೆಲ್ಲ ಅಂಚೇನೆ ಅಲ್ಲ ಫ್ಯಾಮಿಲಿ ಪೂರ ಉಡುಪಿಡು ಎಪ್ಪುನು ಅಲ್ಲಪ್ಪುನು ಮಾತ್ರ ಕಣ್ಣು ನೊಟ್ಟು ಬೊಂಬೈಡು ಗುರ್ತಿಪ್ಪ ಮಾರೆ ಬಕದಾಯಗ್ ಊಡುಕುಲ್ತೀನಿ ಬಕದಾಯಗಿ ಊಡುಕುಲ್ತೀನಿ ಇದೇ ಬೊಕ್ಕ ಮೂಲೆ ಕುಲ್ಲರಾಯ್ಜ ಈ ಊಡೇರುಲೇರಿ ಇರ್ನ ಏನು ಒರಿಯೇ ಮುಂಬೈಡ್ ಇತ್ತಿನ ಮೂಜಿನೇ ಕ್ಲಾಸ್ ಬೊಕ್ಕ ಮುಂಬೈ ಪೋತುದು ಮೂಜಿನ ಕ್ಲಾಸ್ ಇರ್ಬೇಕ ಮುಂಬೈ ಹೋಗ್ತೀನಿ ಅನ್ನಿಗೆ ಅಂದೆ ಅಂಚ ಅಡೇ ಡೊಂಬಲಿ ಒಬ್ಬ ಒಂಜೊಂಜಿ ಊರ್ದ ಪುದರುಂಡು ಮಾರೇರೆ ಇಂಕ ಅತ್ತನ ಜೊನಿ ತಾಯಿರು ಅಲ್ಪ ಇಪ್ಪು ನೀ ಮುಂಬೈ ಏರು ಎಂದು ಊರುಗು ಬತ್ತನ್ನ ಮುಂಬೈ ಯಾರು ಅಂಡ್ ಊರುಗು ಬರ್ತೀನಿ ಮುಂಬೈ ಏರ್ ಎಂಡಿಗೂ ಊರಿಗೆ ಬರ್ತೀನಿ ಇರು ಇಜ್ ನವಲಿ ಎತ್ತಿನಾರ ಇರು ಪೋಪಿನ ಅಂದ್ ಬಕದ ಏರ್ಲೆಜ್ಜಿರ ಡೆಮೋಜ ಡೊಂಬಲಿಯಾ ಡೊಂಬಲಿ ಇದೆ ಏನು ತಾನ ನಾಲಸು ಪರ್ಯಡು ಇತ್ತಿನ ನಾಲಸು ಪರ್ಯ ಈರ್ನ ಊರು ನಾಲಸು ಪರ್ಯ ನಾಲಸಪ್ಪರಿ ನಾಲಸಪುರ ಉಡುಪಿಡು ಒಲ್ಪಗೆ ವನಿತಾ ಉಡುಪಿಡು ಒಲ್ಪ ಅಂದು ಗೊತ್ತಿಜ್ಜಿ ಅಂಬಲ್ಪಾಡಿಯ ಬೈಪಾಸ್ ದಾದ ಪಗಂದಿತ್ತಲ್ ಅಂಚಿಗೆ ಅಂಬಲ್ಪಾಡಿಯ ಅಂಚಿನ ಊರು ಪಂಡಲ್ಲಿ ಅಲ್ಲ ನೀ ದಾದ ತಿಜ್ಜಲ ತೇಲು ಇಜನ ಕೇಂದಲ್ಲಿ ಉಡುಪಿಡು ಒಲ್ಪ ಅಂದು ಇರ್ನವೋಲು ಅಂಬಲ್ಪಾಡಿಯ ಅಂದು ಇರ್ನವೋಲು ಉಡುಪಿಡು ಓ ಇರ್ನ ಕಾಪು ಇಕರ ಉಡುಪಿಗೆ ನನ್ನ ಪೋಡು ಆರಾಗ ನನ್ನ ಪೋಡು
ಕಾಪು ದೇವಸ್ಥಾನ ಮತ್ತು ಪೋತೆ ಮಾರಿಗುಡಿತ ಅಪ್ಪೆನ ಪೋತೆ